ಕಮೆಂಟ್ ಬಂತಲಿಗೆ ಮತ್ತೇನೆ ಎಲ್ಲ ವೆಜ್ ಅಶ್ವಿತಾ ಶೆಟ್ಟಿ ಹಾಯ್. ಯಾನ್ ಫಸ್ಟ್ ಟೈಮ್ ಲೈವ್ ಮಲ್ತೊಂದುಲ್ಲೆ ಹೆಂಗ್ ಗೊತ್ತಾರ ಪೋಡಿಗೆ ಹಾಕೊಂಡು ತೂಕ ಎಂಚ ಪೋಪುಂಡು ಪಂದು ವೆಲ್ಕಮ್ ಬ್ಯಾಕ್ ಟು ಮೈ ಲೈವ್. ರಮ್ಯಾ ಪೂಜಾರಿ, ಅಕ್ಷತಾ ಹಾಯ್ ಹಾಯ್, ನಂದಿನಿ ಹಾಯ್ ಸೀಸ್ ಆಂಡೆ ವನಸ್ ಮಾತೇರ್ನಲ್ಲ. ಅಕ್ಷತಾ ಆಂಡ್ ದಾದ ಸ್ಪೆಷಲ್ ಅಕ್ಷತಾ ಅಶ್ವಿತಾ ಹಾಂ ಎನ್ನಲ್ಲ ಆಂಡ್ ಇಂಕ ಬೆಂಡೆಕಾಯಿ ಆಜಿ ಜನ ಉಲ್ಲೇರಿತ್ತೆ ಒಂಜೆ ಲೈಕ್ ಬೈದನು ಆಜಿ ಜನ ಉಲ್ಲ ಲೈಕ್ ಕೊರ್ಲಿ ತುಕ ಪಕ್ಕ ಪಕ್ಕ ವೆಜ್ ಎಂಕಲ ವೆಜ್ ಬೆಂಡೆಕಾಯಿ ಇನ್ನು ನಾನು ಹೆಚ್ಚ ಪಡ್ತು ಲೈವ್ ಮಲ್ಪುಜಿ ದಯಪಂಡವರ ಎಂಚ ಲೈವ್ ಮಲ್ಪುನ ತೂಕ ಪಂದು ಬೈದೇನೆ ಇತ್ನೆಟ ಮಲ್ದಿಜಿ ಅಂಡ್ 2 ವರ್ಷ ಅಂಡತೆ ಲೈವ್ ಮಲ್ದಿಜಿ ಇತ್ನೆಟ ಇಕ್ ಮಾತೆರ್ಲ ಮಲ್ತೊಂದುಲ್ಲೇರು ತೂಕ ಯಾನ್ಲ ಮಲ್ಪುಗ ಅಂದ್ ಪ್ರಿಯಾ ಸುವರ್ಣ ಹಾಯ್. ರಮ್ಯಾ ಪೂಜಾರಿ ವನಸಾಂಡೆನ್ನ 11 ಜನ ಉಲ್ಲೇರು. ಇವ್ರನ್ನ ಬಾಲೆ ಓಡುಲ್ಲೆ ಎನ್ನ ಬಾಲೆ ಸ್ಕೂಲು ಪೋತೆ ಇತ್ತೆ ಸ್ಕೂಲು ಬುಡ್ತು ಬರ್ತದು ತೂಕ ಯಾಲ ಒಂಜಿ ಲೈವ್ ಮಲ್ಪುಗ ಅಂದು ಬತ್ತೇನು ಆಯ್ನನ ಏತೆ 4:30 ಪೋಪೆ ಅಲ್ಲೇ ಕಾರ ಇಂಗಂಟೆಗೆ 5:30 ಬರ್ಪೆ ಇಂಕುಲು. ಅಶ್ವಿತಾ ಶೆಟ್ಟಿ ಬೊಕ ವಿಶೇಷ ದಾಲೆಜ್ಜಿ ಏರ್ನಾನೆ ಪೂರ ಹೆಂಗೆ ಸ್ವರ ಒಂತ ನಡ್ಗೊಂದುಂಡು ದಾದ ಮಂಡ ಫಸ್ಟ್ ಟೈಮ್ ಮಲ್ತೊಂದಿರ್ಲೆ ತೈಕ್ಕೋಸ್ಕರ ಪಂಡ ಎಂಚ ಪಾತೆರಡು ಗೊತ್ತಾಪುಜಿ ವೀಡಿಯೋ ಅಂಡ ಎಂಕುಲೆ ಪಾತೆರ್ದು ಎಡಿಟ್ ಪೂರ ಮಲ್ಪುನಾಗ ಅಲ್ಪ ತಪ್ಪೇನಲ್ಲಿ ಇತ್ತಂಡ ಸರಿ ಮಲ್ತೊಂದು ಪೋರಾಪನತೆ ಅಂಚ ವೆರಿ ಯೂಸ್ಫುಲ್. ಯಾನ್ ಮುಂಬೈ ಹಿಡಿಕೊಂಡು 14 ಜನ ಉಲ್ಲಾರು ಮೂಜಿ ಲೈಕ್ ಬೈದುಂಡು ಲೈಕ್ ಕೊರನ್ನಕ್ ಲೈಕ್ ಕೊರ್ಲೆ. ಏನನ ಪುದಾರ್ ಬರ್ತಂಡು ನಿಂಗೆ ಗೊತ್ತಾ ಒಂದಿಜ್ಜ ವೆಂಚ ಏನಂದು. ಅಶ್ವಿತಾ ಶೆಟ್ಟಿ ಮುಂಬೈ ಮಲಾಡಿಯಾನ್ ಈರ್ನ ಊರೋಲು ಅಶ್ವಿತಾ ಶೆಟ್ಟಿ. ಹರ್ಷ ಹಾಯ್ ಅಕ್ಕ ಹಾಯ್. ವನಸಾಂಡೆ ಜೋಹನ್ ಮೊಹಮ್ಮದ್ ಲೈಕ್ ಎಸ್ ಆರ್ ನೋ ಲೈಕ್ ಕೊರ್ಲೆ ಹಾಯ್.
ಎನ್ನಲಾಂಡ್ ಮನಸ್ಸು ಇനി ಒಂಚೂರು ಪಾತೆರ್ನಾಗ ಏನ ಒಂಥರ ಪೋಡಿಗೆ ಆಪನತ್ತೆ ಫಸ್ಟ್ ಟೈಮ್ ಲೈವ್ ಬರೋಂದಿಲ್ಲ ಅಂಚ ಒಂತ ಎಕಡ್ಲ ಪಂಡನೆ ಒಂತಾರೆ ಸ್ವರ ಪೂರ ನಡ್ಗಿಲೆ ಕಾಪುಂಡು ಉಂದು ತೂಕ ಎಂಚ ಆಪುಂಡು ಪೋಪುಂಡು ಲೈವ್ ಉಂದು ಒಂಜಿ 2-3 ಸರ್ತಿ ಮಲ್ತೆಂಡು ಅಂತೆ ಸರಿ ಆವ ಇಂಕ್ ಜಿಯಾನ್ ದುಬೈ ಹಾಯ್ ಕಿಶೋರ್ ಕುಮಾರ್ ಎಸ್ ಹಲೋ ಆಂಟಿ ಬ್ಯೂಟಿಫುಲ್ ಯಾನ್ ಆಂಟಿ ಲೆಕ್ಕ ತೋಜೊಂದುಲ್ಲೇನೆ लाइक किया पनंदले थैंक यू हाय ओके ಪತ್ತೇರಿಗೆ ರಾಗುಕ್ಕುಜ್ಜಿ ಹಿಂದಿಡ್ ಬರೋಂದುಂಡು ಕಮೆಂಟ್ ಎಂಕ್ ಐಕೆ ಟೆನ್ಷನ್ ಆಪುನ್ ಲೈವ್ ಪೂರ ಮಲ್ಪರ ಹಿಂದಿಡ್ ಬತ್ತುಂಡ ನಾವು ಮಲ್ಲೆ ಜೆಂಚ ಆನ್ಸರ್ ಕೊರಡು ಅಂತ ಕೊಡಿಗೆ ಆಪುನತ ಐಕೆ ಅಶ್ವಿತಾ ಶೆಟ್ಟಿ ತಾನೆಡೆ ಊಟ ಆಯ್ತಾ ಮ್ಯಾಮ್ ವನಸಾಂಡೆಲ್ನ ಎಂಕ್ಲೇಗ್ಲ ವೇಣೂರು ಕೈತಲಾಪು ಊರೋಡು ಅಶ್ವಿತಾ ಹಾಯ್ ಅಕ್ಕ ಎಂಚೊಲ್ಲರ್ ಯಾನ್ ಸೌಖ್ಯ ಅಲ್ಲ ಮಲ್ಲೇಜ್ ಫಸ್ಟ್ ಟೈಮ್ ಮಲ್ತನೆ ಹಿಡ್ದ ಹತ್ರ 14 ಜನ ಬರ್ತಾರೆ ಥ್ಯಾಂಕ್ ಯು ಏರೆಗ್ಲ ಪನ್ನಿತಿ ಜನ ಲೈವ್ ಮಲ್ಪೆ ಅಂದು ಪಂಡವರ ಟ್ರೈ ಮಲ್ಪಗಂದು ಮಲ್ತನತ್ತೆ ಅಂಚ ಅಶ್ವಿತಾ ಶೆಟ್ಟಿ ಎಂಚ ಒಲ್ಲರ್ ಯಾನ್ ಸೌಖ್ಯ ಅಲ್ಲೇ ಹಾಯಕ್ಕೆ ಎಂಚೊಲ್ಲರ್ ಸೌಖ್ಯ ಅಲ್ಲೇ ನಿಖಿಲ್ ಎಂಚೊಲ್ಲರ್ ಇನಿ ಒಂತೆ ಬರ್ಸ ಉಂಡು ಒಂತೆ ಬತ್ತು ಪೋಂಡು ಸ್ಕೂಲ್ಗೋ ಜಿಯಾನ ಸ್ಕೂಲ್ ಬಿಡೋರ್ದುಂಬು ಒಂತೆ ಬತ್ತು ಪೋಂಡು ಬರ್ಸ ಭಾನುಮತಿ ಮೂಲ್ಯ ಬರ್ಸ ಉಂಡೆ ಬೊಂಬೆ ಕೇಂಡರ್ ಕಂಡೆ ನನ್ಸರೈಕೆ ಅಲ್ಪ ನಿಮೆ ಉಂಡೆ ಅಶ್ವಿತಾ ಶೆಟ್ಟಿ ಬರ್ಸ ಎಕಡೆ ಒಂದು ಇತ್ತಂಡು ಸಿಸ್ಟರ್ ಇತ್ತ ಇಜ್ಜಿ ಒಂತ ಕಮ್ಮಿ ಆಂಡ್ ಭಾನುಮತಿ ಮೂಲ್ಯ ಇಚ್ಚಿ ಊರು ಅಲ್ಪ ಅಶ್ವಿತಾ ಶೆಟ್ಟಿ ಸಿಸ್ಟರ್ನಲ ಊರು ಅಲ್ಪ ಬೊಕ್ಕ ಭಾನುಮತಿ ಸಿಸ್ಟರ್ನಲ ಊರು ಅಲ್ಪ ಆಶಾ ಪೂಜಾರಿ ಹಾಯ್ ಜಿಯನ್ನ ಒಟ್ಟಿಗೆ ಲೈವ್ಗೆ ಬಲ್ಲೆ ನನವರ ಆಯನಟುಡ್ ಬತ್ತಣ್ಣ ಮೊಬೈಲ್ ಮಾತ್ರ ಕೊಂಚ ಕಟ್ಟಿಟ್ಟು ದೀವರಿಗೆ ಬಂದು 9 days ಹಾಯ್ ಕುಡ್ಲ
ಯಾನವರೆ ಎನ್ಯ ಎಲ್ಲ ಸಂಡೆ ಅತ್ತೆ ಎಲ್ಲ ಲೈವ್ ಬರ್ಕಂಡು ಬೊಕ್ಕ ಬೊಚ್ಚೀನಿ ಒಂತೆ ಫ್ರೀ ಉಂಡು ವಿಡಿಯೋ ಪೂರ ಎಡಿಟ್ ಮಾಡ್ತದ ಆಂಡ ಇದಕ್ಕೋಸ್ಕರ ಇನಿ ಲೈವ್ ಬರ್ಕಂಡು ಬರ್ತೇನೆ ಮಾತೇರ್ನ ಲೈವ್ಗೆ ಏನು ಪೋಪೆ ಇಂಚ ತೂಪೇತೆ ಅಕ್ಕಲು ಪೂರ ಪಾತೇರ್ನಾಗ ಇಂಕ್ಲ ಖುಷಿ ಆಪುಂಡು ತೂಕ ಯಾನ್ಲ ಒಂಜಿ ಲೈವ್ ಮಲ್ಪುಗ ಇಂಕ್ಲ ಒಂಜಿ ಎತ್ತು ಜನ ಬರ್ಪೆ ಸಪೋರ್ಟ್ ಮಲ್ಪರ ತೂಕಂದು ಮಲ್ತೇನೆ ನಾನು ಜಿಯಾನ ಸ್ಕೂಲಿಗೆ ಪೋತೆ ಜಿಯನ್ನೊಟ್ಟು ಲೈವ್ ಮಲ್ತಂಡ ಅಂಚಿರ್ದಿಂಚಿ ಇಂಚಿದಂಚಿ ಬಲ್ಪು ನಾನು ಎನಿಕ್ಲೆ ಎತ್ತಜಪ್ಪ ಉದಯ ಪಂಡ ಒಂಜಿ ಕೋಟ್ ಕುಲ್ಲುಜೆ ಕುಲ್ಲಿನ ಅಲ್ಪ ಕುಲ್ಲುಜೆ ತ್ರಿಷಾ ಚಾನೆಲ್ ಹಾಯ್ ಅಶ್ವಿತಾ ಶೆಟ್ಟಿ ಮುಲ್ಕಿ ಎಂಕ್ಲೆಗ್ಲ ಮುಂಬೈದ ಟ್ರೈನ್ ಬರೋಣ ಮುಲ್ಕಿಡೆ ಜಪ್ಪೋಡ ಹಾಕೊಂಡು ಬೆದ್ರಾ ಬರೋಡತ್ತೆ ಅಂಚ ತ್ರಿಷಾ ಚಾನಲ್ ಎಂಚೋಲ್ಲರ್ ಯಾನ್ ಸೌಖ್ಯ ಅಲ್ಲ ಈರೆಂಚೋಲ್ಲರ್ ನಂದಿನಿ ಆಂಡೆ ಚಾ ಇಜ್ಜಿ ಚಾ ಲೇಟ್ ಜಿಯಾನನ ಸ್ಕೂಲ್ ಹುಡ್ದ್ಲೆ ತೊಂಬತ್ತಿ ಬಕ್ಕ ಚಾ ತ್ರಿಷಾ ಚಾನಲ್ ಹುಷಾರಿಲ್ಲ ಸಿಸ್ ಓಕೆ ಬರ್ಸಂಡೆ ಸೌಖ್ಯ ಅಲ್ಲೇ ಮಾತಾ ಪದ್ದೊಂಬತ್ತು ಜನ ಉಳ್ಳಾರೆ ಎರಡು ಲೈಕ್ ಬರ್ತಂಡ ಯುವರ್ ಸರ್ ನೇಮ್ ಎನ್ನ ಕೊಟ್ಯಾನ್ ಅಮ್ಮ ಎನ್ನ ಅಮ್ಮನ ಕೋಟ್ಯಾನ್ ಹಸ್ಬೆಂಡ್ ಸಾಲ್ಯಾನ್ ಮದ್ಮಾಯಿ ಬೊಕ್ಕ ಹಸ್ಬೆಂಡ್ ನತೆ ಬರ್ಪುನ್ ನಮಕ್ ಮಾತ ಅಂಚ ಯಾನ್ ಹೊರ ಎನ್ಯ ಎಂಕೊಲು ಕಣನೆ ಬೆಳೆದಿ ಒಟ್ಟಿಗೆ ಲೈವ್ ಬರ್ಕ ಪಂದ್ ಪಾತೇರ ಅಂದ ಬತ್ಪುಜಿ ಬಂಡೇರು ಅದಕ್ಕೋಸ್ಕರ ತುಗ ಯಾನೆ ಹೊರ ಟ್ರೈ ಮಲ್ಪುಗ ಅಂದ್ ಬೊಕ್ಕರ ಎನ್ಯ ಊರು ಹೋದು ನಾನು ಆ ಊರುಡು ಮೆಗ್ಗಿನ ಕ್ಲೊಟ್ಟು ಮಲ್ಪುಗ ಅಂದೆ ಬೊಕ್ಕ ಊರುಡು ನೆಟ್ವರ್ಕ್ದ ಪ್ರಾಬ್ಲಮ್ ಇಪ್ಪು ನಿಕ್ಲೆಗೆ ಗೊತ್ತುಂಡು ನೆಟ್ ಆ್ಯಂಡ್ ಇಂಕ್ ವೈಫೈ ಉಂಡು ಎಡ್ಡೆ ಹಾಪುಂಡು ಅಂಚ ಎನ್ನ ಊರು ಭಾನುಮತಿ ಸಿಸ್ಟರ್ ಎನ್ನ ಊರು ಒಂದು ಬೆದ್ರಾಡಿಯಾನ ಇಪ್ಪುನು ಎನ್ನ ಕಣನಿಲ್ ಎನ್ನ ಮುಂಬೈಡಿ ಅನ್ ಇಪ್ಪುನಿತ್ತೆ ಮುಂಬೈಡಿ ಇಪ್ಪುನು ವಿಷಯ ಚಾನಲ್ ಎಂಕುಲ್ಲ ಕೋಟ್ಯನ್ ಹಾಂ ಎನ್ನ ಫುಲ್ ಅಶ್ವಿನಿಂದ ಎನ್ನ ಏನಾರು ಮಸ್ತ್ ಜನ ಏನ ಚಾನಲ್ದ ಕುದಾರ್ದಿ ಇದೆ ಲೆಪ್ಪುನು ಆಶ್ಚಿಂದು ಅದನ್ನ ಆಶ್ರಿಂದು ಏನು ಆಶ್ಚಿ ಪಂಡ ಅನ್ನಲಜ್ಜಿ ಅನ್ನಲ್ಲ ಒಟ್ಟಿಗೆ ಪುದಾರ್ ಆ್ಯಡ್ ಮಾಡ್ತೇನೆ ಪಂಡ ಅಶ್ವಿನಿಡ ಆಶ್ ದೇತೊಂದು ಜಿ ಅಂಡ್ ಜಿ ದೇತೊಂದು ನಂಚ ಪದ್ದೆಡು ಮಜನ ಒಲ್ಲೇರು ಲೈಕ್ ಕೊರ ಅನ್ನಾಗ ಲೈಕ್ ಕೊರ್ಲೆ ಇನ್ನೇನು ಹೆಚ್ಚ ಪಟ್ಟು ಮಾಡ್ತಿಚ್ಚಿ ಲೈವ್ ಒಂತೆ ಏನ ಪಂಡ ಒಂತ ಪ್ರಾಕ್ಟೀಸ್ ಆನೆಟ್ ಇಂಕ ಪಾತೆರ್ರ ಪೂರ ಇತ್ತೊಂತೆ ನರ್ವಸ್ ಆಯ್ಲಕ ಆಪುನತೆ ಪಂಡ ಒಂತೆ ಪೋಡಿಗೆ ಆಪುನ್ ಮನಸ್ಸದಲ್ಲೈ ಮೋನೆಡ್ ಒಂದು ತೆಲ್ಕೆ ತೋಜಿ ನನ್ನ ಮನಸ್ಸದಲ್ಲೇ ಮಸ್ತ್ ಪೋಡಿಗೆ ಒಂದುಂಡು ಎಂಚ ಪಾತೆರ್ಡು ಉಂದು ಓಕೆ ನನ್ನಲ್ಲಿ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಮಲ್ಪಲೆ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪಲೆ ದಿನೇಶ್ ಪೂಜಾರಿ ಹಾಯ್ ಅಕ್ಕ ಹಾಯ್
ರಮ್ಯ ಪೂಜಾರಿ ಏಪ ಊರಿಗೂ ಬರ್ತೀನಿ. ಊರಿಗೂ ಜಿಯಾನಿಗೆ ರಜೆ ತಿಕ್ಕನಾಗ ಗೊತ್ತಜ್ಜಿ ಕರ್ಬೋಗು ಏತು ದಿನ ರಜೆ ಉಂಡು ಒಂದು ನನ್ನ ಜೋಕ್ಲಿನ ಸ್ಕೂಲು ಪಾಡಿ ಬೊಕ್ಕ ರಜೆಕ್ಕೆ ಕಾಪಾಡತ್ತೆ ದುಮ್ಮಂಡ ಮನಸ್ಸಿಗೆ ಬತ್ಲೆಕ ಪೋಂದಿತ್ತೆ ಒಂದು ತಿಂಗೋಲಗು ಒಂಜರ ತಿಂಗೋಲಗು ಪೋಂದಿತ್ತೆ. ದಿಶಾ ಪೂಜಾರಿ ವನಸಾಂಡೆ ಇರ್ನಾಂಡೆ ವನಸ ಹಾ ಪರ್ಬೋಬಲೆ ಹಾ ಬರ್ಪೇನ್ ಪರ್ಬೋಗು ರಜೆ ಇತ್ತಂಡ ಬರ್ಪೇನ್ ಬೊಕ್ಕ ರಜೆ ಇತ್ತಂಡಾಗ ಡ್ಯಾನ್ಸ್ ಕ್ಲಾಸ್ ಪಾಡ್ದನ ಅದೇ ಡ್ಯಾನ್ಸ್ ಕ್ಲಾಸ್ ಇಪ್ಪುಂಡು ಅತ್ತಂಡ ಟ್ಯೂಷನ್ ಉಂಡು ಅಂಚ ಅವು ಒಂಜಿ ಬಂಗ ಆಪುನಿತ್ತೆ ಪಂಡ ಟ್ಯೂಷನ್ ಪೂರ ರಜೆ ಕೊರಿಯಂಡಾವು ಇತ್ತೆ ಡ್ಯಾನ್ಸ್ ಕ್ಲಾಸ್ ಅಂಚೆನೆ ಮುರನ್ ಚೌತಿಗೆ ಇತ್ತೆ ಒಂಜಿ ವಾರ ರಜೆ ಇತ್ತಂಡ ಅಂಡ ಸ್ಕೂಲು ರಜೆ ಇಪ್ಪುನಾಗ ಡ್ಯಾನ್ಸ್ ಕ್ಲಾಸ್ ತೀಯೇರು ಅಂಚ ಬಂಗ ಆಪು ನೋಡೆಲ್ಲ ಪೋರ ತೂಕ ಟ್ರೈ ಮಲ್ಪೆ ಬರ್ರ. ದಿನೇಶ್ ದಿಶಾ ಪೂಜಾರಿ ಆಂಡ್ ಚಾ ಅಂಡಿ ಚಾ ಇಜ್ಜಿ ಲೇಟ್ ಎನ್ನ ಚಾ ಐನಾರ ಆಪುಂಡು ಜಿಯಾನನ್ಲೆ ತೊಂಬತ್ತಿ ಬೊಕ್ಕನೆ ಚಾ ಇತ್ತೆ ಏತೆ 4:30ಕ್ಕೆ ಅಂತಿದ್ದಾಡುವೆ ಜಿಯಾನನ್ಲೆ ತಂಬರ್ರ. ಇನಿ ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ ಇನ್ನು ಅಪ್ಲೋಡ್ ಮಲ್ತೊಂದುಲ್ಲೆ ಒಂಜಿ 6 ಗಂಟೆನಾಗ ಅಪ್ಲೋಡ್ ಮಲ್ಪೊಂದುಲ್ಲೆ ಇನ್ನು ಎಂಗೇಜ್ಮೆಂಟ್ದ ತೂಲೆ ಮಾತೆ ಎಲ್ಲ ಸಪೋರ್ಟ್ ಮಲ್ಪಲೆ ತೂದು 14 ಜನ ಉಲ್ಲಾರ 11 ಲೈಕ್ ಬೈತೆ ನಾನು ಅಯ್ಯರ್ ಕೊಡ್ತಿದ್ದೆ ಲೈಕ್ ಕೊರ್ಲೆ ಪಕ್ಕ ಪಕ್ಕ ಅಕ್ಷತಾ ಓಕೆ ಚಾಂಡ ಅಕ್ಷತಾ ದಾದ ತಿಂಡಿ ಬಯ್ಯದ ಚಾಕ್ ಅಕ್ಷಯ ಕುಮಾರ್ ಚಾ ಪರಿಯರ ಎನ್ನ ಚಾತ್ಜಿ ಅಕ್ಷತ ದಾಲೆಜ್ಜಿ ಮಂಜುಳಾ ಪೂಜಾರಿ ಹಾ ಎಂಚಲ್ಲ ಯಾನ್ ಸೌಖ್ಯ ಈರೆಂಚಲ್ಲ ಸಿಸ್ಟರ್ ಎನ್ನ ಇಜ್ಜಿ ಚಾ ನಾನ ಅವಳು ಚಾ ಅವೇ ಪಂಡತೆ ಜಿಯನ್ ಬತ್ತಿ ಬೊಕ್ಕ ಒಟ್ಟಿಗೆ ಪರ್ಪುಂಡು ಜಿಯನ್ಲ ಎಲ್ಲ ಎನ್ನ ಮಗಲೇನ ಊರುಲ ಬೆದ್ರ ಹಾ ಅಂದೆ ಯಾನೋರ ಇಂಚಲ ಈ ಮಲ್ಪೆಂದೆನ್ನೆ ಪಂಡ ಮೋನೆ ತಜಪ್ಪ ಒಂದೆ ಬೊಕ್ಕಾಂಡ್ ಅಂಚ ಸರಿಯ ಏಜ್ ಎಂಕ್ದಾದನ ಫಸ್ಟಿಗೆ ಲೈವ್ ಅಂಚ ಬಂದ್ ಮಲ್ತದ ಪಂಡ ಮೋನೆ ತಜಪ್ಪ ಒಂದೆ ಮಲ್ಪುನ ಐಕೋಸ್ಕರ ತುಕ ಏನ ಹಾಕೊಂಡು ಬಂದು ಐಕ್ ವಿಡಿಯೋ ಮಲ್ತೊಂದುಲ್ಲಾರ್ ನಿಕ್ಕುಲ್ಲ ಸಪೋರ್ಟ್ ಮಲ್ತೊಂದುಲ್ಲಾರ್ ಖುಷಿ ಆಪುಣ ಅಂಚ ಒಂದು ಚೂರು ಧೈರ್ಯ ಬರೋಂದುಂಡು ಪಾತೆರ್ರ ಇಜಿಂಡೆ ಅನೆ ಕಡೆ ಯಾನೆಂದಿತ್ತು ಒಂದು 2 ನಿಮಿಷ ತೂಪುನು ಏರ್ಲ ಬತ್ತಿಜರ್ಲ ಲೈವ್ ಬಂದ್ ಮಲ್ತದ ಈಗ ಬಂದು ಗಲಿನ ಊರುಲ ಬೆದ್ರ ಪಂಡೆ ಅಕ್ಷಯ ಅಂಗಡಿದ ರೊಟ್ಟಿಗೆ ಇರು ಶುಭ ಪುಂಜ ಲೆಕ್ಕ ತೋಜುವಾರೆ ಅಯ್ಯೋ ಆರ್ಯತ್ ಪೊರ್ಲು ಎಂಕುಲೆ ನಮುಲು ಯಾನ್ ಬೆದ್ರ ಎನ್ನ ಕಣ ನಿಲ್ ಮುಂಬೈಡ್ ಪಂಡ ಯಾನ್ 15 ಬರ್ತೇನೆ ಯಾನ್ ಮುಂಬೈಗ್ ಎನ್ನ ಅಮ್ಮ ನಿಲ್ ಬೆದ್ರ ನಂದಿನಿ ಸಿಸ್ಟರ್ ಪನೊಂದುಲ್ಲ ದಾದ ತಿಂಡಿಂದ ಎನ್ನ ಚಾ ಜೊತೆ ಬಯ್ಯಡ್ ಅಂಗಡ್ದಾನೆ ಇಂಚ ಕಾಂಡೆ ದಾಲ ಕಾಂಡೆ ಚಪಾತಿ ಪೂರ ಇಟ್ಕೊಂಡು ಬಯ್ಯಡ್ ಇಂಚ ಏನಲ್ಲಿ ಇಪ್ಪುಣತೆ ಚಕ್ಕುಲಿ ಕಾರಗಡ್ಡಿ ಅವೇ ಕನಪುನು ಇಂಕ ಇಷ್ಟ ಊರ್ದ ತಿಂಡಿ ಪೂರ ನೆಟ ಬತ್ತಂಡ ಜನ ಪಪ್ಪ ಇನ ಕನಪೇರು ಬಯ್ಯದ ಚಾಕ್ ಬೊಕ ವಿಶೇಷ ದಾಲಿಜ್ಜಿ ಬೊಂಬಾಯ್ಡ್ ಗೊತ್ತುಂಡತೆ ನಿಕ್ಲೆ ಸ್ಕೂಲು ಬುಡ್ಪುನು ಜೋಕ್ಲೇನು ಇಲ್ಲಡೆ ಬತ್ತು ಕುಲೋನ್ನು ವಿಡಿಯೋ ಎತ್ತಂಡ ವಿಡಿಯೋ ಎಡಿಟ್ ಮಲ್ಪುನು ಇಲ್ಲದ ಕೆಲಸ ಐತೆ ಊರುಡಂಡ ಅಂಚಿಂಚು ತಿರ್ಗಾರ ಹಾಕೊಂಡು ಈ ಬಾಕಿಲ್ಡೆ ಪೋದ ಆ ಬಾಕಿಲ್ಡೆ ಪೋದ ಈ ಬಾಕಿಲ್ಡೆ ಪೋಂಡಂಡ ಎಟ್ಲೀಸ್ಟ್ ಟೈಮ್ ಪಾಸ್ ಹಾಕೊಂಡು ಮೂಲಂಚ ಆಪುಜಿ ಪೂರ ಬಾಕಿಲ್ ಪೂರ ಬಂದ್ ಮಲ್ತದ ಕುಲೋಂದೆ
ಏರ್ಲ ಚಾನಲ್ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ತಿ ಜನ ಸಪೋರ್ಟ್ ಮಲ್ಪಲೆ ವಿಡಿಯೋ ಪೂರ ತೂಲೆ ನಿಖಲ್ನ ಸಪೋರ್ಟ್ ಇತ್ತಂಡನೆ ಎಂಕ್ಲ ಚುಚೂರು ದುಂಪಾರ ಹಾಕೊಂಡು ಚುಚೂರು ಧೈರ್ಯ ಎಲ್ಲ ಬರ್ಕೊಂಡು ಹಾಂ ತುಂಬದ ಸ್ಟೆಪ್ ದಿಯಾರ ಇಕ್ಕೋಸ್ಕರ ನಿಖಲ್ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ ಗರೆಗುಟ್ಟೆ ಮುಟ್ಟನ ಬೆದ್ರಾಡಾಕಿ ನೀರು ಗರೆಗುಟ್ಟೆ ಪನ್ಪನಕ್ಕೆ ಎಂದಯಾನು ಬೊಕ್ಕ ಬೊಕ್ಕದ ಗೊತ್ತುಜೆಕ್ ಮಂಜುಳ ಪೂಜಾರಿಗೆ ಏನಂದಿಲ್ಲ ಮುಂಬೈಡ್ ಬಸ್ಸ ಉಂಡ ಅಂದ ಬಸ್ಸ ಹೊರ ಬತ್ತುಕೊಂಡು ಒಂತೆ ಇತ್ತೆಜ್ಜಿ ಬರ್ಸ ಕಮ್ಮಿ ಆಯ್ತೆ ಮುಂಬೈಡ್ ಊರದಲ್ಲೇ ಹೋಲ್ ಬರ್ಪುಂಡು ಮೂಲು ಅಪೂರ್ವ ಹೋಗ ತೂವೋಡು ಬರ್ಸ ಅವಳ ಪಿದಯ ಪೋಂಡ ಮಾತ್ರ ಬರ್ಸ ತೋಜುಂಡು ಇಲ್ಲದಲ್ಪ ಪೂರ ತೂವರ ಆಪುಜತೆ ಬರ್ಸ ಪೂರ ಕೈತಲ್ ಪೂರ ಇತ್ತನೆ ಇರ್ದ ಹತ್ರ ಐಕೆ ಇಂಕ ಊರು ಇಷ್ಟ ಆಪು ಮಸ್ತ್ ಇಷ್ಟ ಇಂಕ ಊರು ಅಶ್ವಿತಾ ಶೆಟ್ಟಿಗೆ ಏನೊಂದಿಲ್ಲ ಇರೆಗ್ ಊರು ಇಷ್ಟನಾ ಮುಂಬೈ ಇಷ್ಟ ನಿಜ ಇಂಕ ಊರೇ ಇಷ್ಟ ನಮ್ಮ ಪುಟ್ಟದು ಮಲ್ಲ ಮಲ್ಲ ಹಾಕೊಂಡು ಊರುಡೆಗೆ ಬೊಕ್ಕ ಊರೇ ಇಷ್ಟ ಆಪುಂಡತೆ ನಮಕ್ ಬೊಂಬೈ ಇಂಚ ಬತ್ತು ಪೂರ ಪಾರ ಇಷ್ಟ ಬೊಕ್ಕ ಮೂಲೆ ಕುಲ್ಲಾರಾತ್ ಇಷ್ಟ ಆಪುಜಿ ಇಂಕ್ ಈಗ ಊರಿಗೆ ಪಿದಾಂಡ್ ಮಣ್ಣ ಮಸ್ತ್ ಖುಷಿ ಆಪು ಊರ್ದ ಸುದ್ದಿ ಪಾತೆರ್ನಾಗ ನನ್ನ ಯಪ್ಪನ ಅಂಚ ಹಾಕೊಂಡು ದಾನಿ ಮತ್ತು ಎಂಕಲ ಬೊಂಬೇಡು ಬೈಂದಾಡಿ ತಂದೆ 17 ಜನ ತೂವೊಂದುಲ್ಲಾರ್ ಮಲ್ಲೇಜ್ ಫಸ್ಟ್ ಲೈವ್ ಆದ್ ಮಾತ ಸಪೋರ್ಟ್ ಕೊರೊಂದುಲ್ಲಾರ್ ಖುಷಿ ಆಂಡ್ ಮಸ್ತ್ ಅಕ್ಷಯ್ ಕುಮಾರ್ ಶರತ್ ತಂಗಿ ಹಲ್ಲಿನ ಹಂದು ದಾಳ ಇಜ್ಜಿಂಡ ಬೊಂಬೈಡ್ ಎಂಚ ಪಂಡ ಉಲಾಯಿಡೆ ಕುಲೋಂದಿಪ್ಪ ಏರಡಲ ಪಾತೆರ್ರ ಇಜ್ಜಿ ಪಾತೆರ್ಡು ಬರಿತಾಕ್ಲೆಡ ಪೂರ ಪಂಡ ನಮ್ಮನ ಊರ್ದಲೆಕ ಆಪುಜಿ ನಾಟೆ ಊರುಡು ಉಲಾಯಿಡ್ ಜತ್ತದ ಪೋಂಡಲ ಇಟ್ಲಿಸ್ಟ್ ಜಾಲ್ ನಮ್ಮನ ಸುತ್ತಮುತ್ತದಾಕ್ಲೆಂದು ಎತ್ತದ ಪಾತೆರ್ನ ಖುಷಿಯ ಒಂಜಿ ಬೇತೆ ಮುಲ್ತು ನಮನ ಇಲ್ಲಾಡ್ದುಂತುದು ಅಪೆದಿಲ್ಲಾಗ ಒಂಜಿ ಜೋಡೆಲ್ಲ ಎತ್ತಂಡ ಬಾಯಿ ನಿಲ್ಕೆ ಪಾತೆರ್ರ ಆಪುಂಡು ನೆತೆ ನಿನ್ನಂಚ ಕಲ್ಕರ ಪೂರ ಇಜ್ಜತೆ ಅಂಚ ಕೊರೋನಾ ಟೈಮುಡು ಊರಿಗೆ ಸೆಟಲ್ ಆಯ್ನ ಅಂದೆ ಯಾನ್ಲ ಕೊರೋನಾ ಟೈಮುಡು ಮಲ್ಲ ಕೊರೋನಾ ತಪ್ಪಾಗ ಮೂಲೆ ಇತ್ತ ಬೊಂಬಾಡಿತ್ತೆ ನಾ ಡೆಲಿವರಿ ಪೂರೇನ ಬೊಂಬಾಡ ಆಯ್ತನ ಬೊಕ್ಕಾನ ಊರು ಬತ್ತನು ಒಂಜಾರು ತಿಂಗೊಲ್ದ ಬಾಲೆನ್ ಪತ್ತೊಂದು ಬರ್ರ ಆದಿತ್ತಿ ಜಂಕ್ ಅಶ್ವಿತ್ ಓಕೆ 20 ಜನ ಎಲ್ಲಾರು 11 ಲೈಕ್ ಪತ್ತಂಡು ಲೈಕ್ ಕೊರನ್ನಕ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಕ್ಷಯ್ ಗಿಳಿ ಸಾಂಕು ಹಾಂ ಲವ್ ಬರ್ಡ್ಸ್ ಉಂಡತ್ತೆ ಅವು ಬೊಕ್ಕೊಂದೇನು ಆಸ್ಟ್ರೇಲಿಯನ್ ಲವ್ ಬರ್ಡ್ಸ್ಗೆ ಅಂತ ಅವು ಎಂಕಿಷ್ಟ ಅತ್ತು ಇಜ್ಜಿ ಅನ್ನ ಪೊಪ್ಪಗಿಷ್ಟ ಎನ್ನ ಕಣನಾಗ ಇಷ್ಟ ಅವು ಪೂರ ಮೀನ್ ಸಾಂಕುನು ಗಿಳಿ ಸಾಂಕುನ ಪೂರ ಎಡ್ಡೆ ಆಪುಂಡು ಏರ್ಲ ಇಜ್ಜಿನ ಐಕ್ಲೆನ ಚಿರ್ಚಿರಿಂದ ಕೇಂದ್ರ ಆಪುಂಡ ತೈಕೋಸ್ಕರ ಅಂಕಿತ ಹಾಯ್ ಸೀಸ್ ಹಾಯ್ ಎಂಚ ಆಪುಂಡು ಎನ್ನ ಲೈವ್ ಎಡ್ಡೆ ಆಪುಂಡು ಅಂತ ಪನ್ಲೆ ಇಂಕ್ ಕಮೆಂಟ್ ಮಲ್ಪಲೆ ಎನ್ ಪಾತೆರ್ನ ಎಡ್ಡೆ ಆಪುಂಡ ಪಂದ್ ದಯಪಂಡ ಟೆನ್ಷನ್ ಆಪುಂಡು ಇಂಕಲ ಎಂಚ ಪಾತೆರಂದುಲ್ಲೆ ಪಂದ್ ಒಂಥರ ಫಸ್ಟ್ ಮಲ್ಪನ ಒಂಥರ ಪೊಡಿಗೆ ಇಪ್ಪುಂಡತೆ ಪಂಡ ಎಂಚ ಪಾತೆರಡು ಏನು ಅಂತ ಗೊತ್ತಾಪುಜತೆ ಅಂಚ ಒಂಥರ ಸ್ವರ ನಡ್ಗಿಲೆಕ ಆಪುಂಡ ಇಕ್ ಕಮೆಂಟ್ ಮಲ್ಪಲ್ಲಿ ಎಂಚ ಒಂದುಂಡು ಎಲ್ಲ ಒಂದು ಎಡ್ಡೆ ಆಪುಂಡೆ ಬೋರ್ ಆಪುಂಡ ಪಂದ್
ಆಶಾ ಪೂಜಾರಿ ಎಡ್ಡೆ ಹಾಕೊಂಡು ಮಸ್ತ್ ಜನಪನ ಒಂದಿತ್ತೆ ಲೈವ್ ಬಲ್ಲೆ ಅಂದ ಅಂಚ ಅವರ ಟ್ರೈ ಮಾಡ್ತೇನೆ ಆತ ಮಾತ್ರ ತುಕ ನನ್ನವರ ಇಂಚ ಸಂಡೆ ನಿಮ್ಮಿ ದೀಪನೆ ಪಂಡಲ ಜಿ ಅನ್ನೊಟ್ಟು ಗೊಂತ ಪಾತೇರ್ಗ ಲೈಕ್ ಡನ್ ಓಕೆ ಅಕ್ಷಯ್ ಕುಮಾರ್ ಓಕೆ ಥ್ಯಾಂಕ್ ಯು ಭಾನುಮತಿ ಲೈವ್ ಎಡ್ಡೆ ಪಾತೇರ್ಗ ಥ್ಯಾಂಕ್ ಯು ಸುಬ್ರಹ್ಮಣ್ಯಸ್ ಹಾಯ್ ಅಶ್ವಿತಾ ಶೆಟ್ಟಿ ಊರು ಬಾರಿ ಮಿಸ್ ಮಾಡ್ತ ಯಾನ್ ಮಸ್ತ್ ಮಿಸ್ ಮಲ್ಪೆ ಊರು ಎಂಕ್ ಊರ್ದ ಪಾತೇರ್ನ ಹೆಚ್ಚಂತ ಪಾತೇರ ఒక ಕನ್ನಡ ಜಪ್ಪುಡು ಎಂಕ್ ಒಂಚ ಎಡ್ಡೆ ಹಾಕೊಂಡು ಥ್ಯಾಂಕ್ ಯು ಅಕ್ಷತಾ ಸೂರಜ್ ಭಟ್ ವೈಫ್ ಹರ್ಷಿತಾ ಬಂದು ಹಾಯ್ ಸಿಸ್ಟರ್ ಹಾಯ್ ಅಕ್ಷಯ್ ಕುಮಾರ್ ಎಡ್ಡೆ ಹಾಕೊಂಡು ಥ್ಯಾಂಕ್ ಯು ಇಂಚನೆ ಸಪೋರ್ಟ್ ಮಲ್ಪಲೆ ಎನ್ನ ಚಾನಲ್ಗೆ ನಯನ ದೇವಾಡಿ ಹಲೋ ಅಕ್ಕ ಹಲೋ ಅಂಕಿತಾ ಎಡ್ಡೆ ಹಾಕೊಂಡು ಸೀಸ್ ಥ್ಯಾಂಕ್ ಯು ಅಂಕಿತಾ ಸೀಸ್ ಪದ್ದೆಡ್ಮ ಜನ ತೂವೊಂದುಲ್ಲಾರು ಥ್ಯಾಂಕ್ ಯು ಅಶ್ವಿತಾ ಶೆಟ್ಟಿ ಮುಂಬೈ ಬೆಟ್ 8 ವರ್ಷ ಮುಂಬೈ 8 ವರ್ಷ ಅಂಡ್ ಮುಂಬೈ ಬಟ್ 8 ವರ್ಷ ಅಂಡ್ ಎಡ್ಡೆ ಹಾಕೊಂಡು ಮಂಜುಳಾ ಪೂಜಾರಿ ಥ್ಯಾಂಕ್ ಯು ಮಂಜುಳಾ ಸಿಸ್ಟರ್ ಬಾಂಬೆ ದಿವಾಲಿ ಮಸ್ತ್ ಗೌಜಿ ಉಂಡತಿ ಯಾನ್ ಇಜ್ಜಿ ಯಾನ್ ದಿವಾಲಿ ದಪ್ಪ ಊರು ಬರ್ಪೇದೈತೆ ಹೋಯ್ ವರ್ಷಲ ಯಾನ ಊರುಡಿತ್ತೆ ಹೆಚ್ಚ ಈತ್ನೆಟ ಊರುಡಿಗೆ ಬರೋಂದಿತ್ತೆ ದಾದ ಪಂಡ ಊರುಡು ಪೂರ ಇಪ್ಪುಡತ್ತೆ ಪಾಡ್ಯ ಬಲಸಾರ ಪೂರ ಪಂದ್ ಅಂಚ ಊರು ಬರೋಂದಿತ್ತೆ ಈ ಸರ್ತಿ ಗೊತ್ತು ಜೆಂಕ್ ಮೂಲುಲ್ಲೆ ನಾ ಊರು ಪೋಪೇನಂದೆ ಹೆಚ್ಚಿನ ಅಂಶ ಯಾನ್ ಮಲ್ಲ ರಜೆಗೆ ಊರು ಪೋಯಿಂದುಲ್ಲೆ ದಯಪಂಡ ಒಂತೆ ದಿನದ ರಜೆ ತೆಜ್ಜಿಯಾನಿಗೆ ಡ್ಯಾನ್ಸ್ ಕ್ಲಾಸ್ ಟ್ಯೂಷನ್ ಪೂರ ಬಂಗ ಹಾಕೊಂಡು ಒಂದು ಉಷಾ ಎಡ್ಡೆ ಹಾಕೊಂಡು ಥ್ಯಾಂಕ್ ಯು ಉಷಾ ಸಿಸ್ಟರ್ ಕುಮಾರ್ ನಯನ ಸಿಸ್ಟರ್ ಸೂಪರ್ ಏನ ಅಕ್ಷಯ್ ಬ್ರೋಕನ್ ಒಂದು ಎಲ್ಲರೂ ಗೊತ್ತಾಯ್ತು ಇಂಕ್ ಫೋನು ಮಲ್ಪುನಗಲ ನಯನ ಅಶ್ವಿತಾ ಶೆಟ್ಟಿ ಬಾಂಬೆ 8 ವರ್ಷ ಅಂಡ್ ಈರಕ್ಕ ಯಾನ್ ಮದ್ಮೆದ ಬತ್ತನದೆ ಒಂಜಿ 7 ವರ್ಷ ಬತ್ತಣ ಅಂದ್ 2018 ಎನ್ನ ಮದ್ಮೆ ಆಯ್ತು ನಂಚ ಅಕ್ಷಯ್ ಎನ್ನ ಆನ್ ಬಾಲೆ ಜಿಯಾನ್ ಪಂದ್ ಪುದಾರಾಯನ ಅಶ್ವಿತಾ ಶೆಟ್ಟಿ ಓಕೆ ഞാൻ ಗಡಿ ಟೈಮ್ ತಗೊಂದಿಲ್ಲ ದಾದ ಬಣ್ಣ ಇಲ್ಲ ಪಾತೇರಂದಿಪ್ಪು ನಾ ಗೊತ್ತಾ ಪೂಜತೆ ಜಿಯಾನಲ್ಲೇ ತಂಬರಲ್ಲ ಪೋರಂಡ ತೆಂಚ ಇಂಚೆನೆ ಸಪೋರ್ಟ್ ಮಲ್ಪಲೆ ನಾ ಚಾನಲ್ಗೆ ಅಶ್ವಿತಾ ಶೆಟ್ಟಿ 2 ಬೇಬಿ ಪ್ಲಾನ್ ಉಳ್ಳಾರೆ ಇಜ್ಜಿ ಸಿಸ್ಟರ್ ಇತ್ತ ಸದ್ಯ ಹೋಗಿಚ್ಚಿ ಇದ್ದ ಒಂದೊಂದೇನು ಸಾಕು ನಾನೇ ಬಂಗಂತೆ ಫೀಸ್ ಅವು ಒಂದು ತೂನಾಗ ಜೋನಾಯ್ ಆಫೀಷಿಯಲ್ಗೆ ಆಫೀಷಿಯಲ್ ಹಾಯ್ ಮ್ಯಾಮ್ ಹಾಯ್ ಅಶ್ವಿತಾ ಶೆಟ್ಟಿ ಓಕೆ
ವನಿತಾ ಸಾಲ್ಯನ್ ಹಾಯ್ ಹಲೋ ಹಾಯ್ ಹಾಯ್ ಸಿಸ್ಟರ್ ಆಂಡೆ ಚಾಪುರ ಆಂಡೆ ಬರ್ಸಪುರ ಉಂಡೆ ಮಸ್ತ್ ಜನ ಪಂದಿತ್ತೇರು ಲೈವ್ ಮಲ್ಪ್ಲೆ ಎಂದು ಕೆಲವು ಜನ ಪಂದಿತ್ತೇರು ಲೈವ್ ಮಲ್ಪನ ಪಲ್ಲೆಂದು ಆಂಡೆ ಇಂಕ ಅವು ಸಟ್ ಮಲ್ಪರ ಆಯ್ಜು ಗೊತ್ತಾಯ್ಜು ಪಂಡ ಪಟ ಪಟ್ಟ ಮಲ್ತೊಂದು ಪೋಯತೆ ಅವು ಡೈರೆಕ್ಟ್ ಲೈವ್ಗೆ ಬರ್ತಂಡು ಅಂಚ ಯಾನ್ಲ ಪಾತೇನಂದೆ ಪೋಯಿನಿ ವನಿತಾ ಸರ್ ಹಾಯ್ ಹಲೋ ಹಲೋ ಅಶ್ವಿತಾ ಶೆಟ್ಟಿ ಗಣೇಶ ಚತುರ್ಥಿಗೆ ಗಣೇಶ ಚತುರ್ಥಿ ಗೌಜಿ ಗಣೇಶ ಚತುರ್ಥಿ ಗೌಜತೆ ಬೊಂಬಾಯಿಡು ಮಸ್ತ್ ಗೌಜಿ ಇಪ್ಪುಂಡು ಪೋಡೊಂದು ಪೋತುಜಿ ಮುರಾಂದ್ ಬಕ್ಕಲ ಪಂಡ ನೆಟ್ಟ ಕೈತಲ್ ಪೂರ ಇತ್ತು ನಡೆ ಪೋದು ಕೈ ಮುಗಿದು ಪೂರ ಬರೊಂದುಲ್ಲ ಮುಲ್ಪೊಂಜಿ ಮಲ್ಲ ಗಣಪತಿ ದೀತೇರು ತೂಡಾಡೆ ಪೋಯಿಂದು ಎನ್ನ ಪೊಪ್ಪಡ ಪನೊಂದಿಲ್ಲ ಪೋಯಿಂದು ಒಟ್ಟಿಗೆ ತೂಕ ಎಪ್ಪ ಪೋಪುನೊಂದು ಚಾ ಪರಿಹಾರ ನಯನ ದೇವಾಡಿಗೆ ಕೇನೊಂದು ಚಾ ಇಜ್ಜಿ ಚಾ ಎನ್ನ ನನ್ನ ಅವಡು ಜಿಯನ್ ಬತ್ತಿ ಬೊಕ ಜಿಯನ್ ನೊಟ್ಟುಗು ಕುಲ್ದು ಚಾ ಬರ್ಪುನು ಅಕ್ಷಯ್ ಕುಮಾರ್ ಎಡ್ಡೆ ಓಕೆ ಓಕೆ 23 ಜನ ಉಲ್ಲಾರ ಮಸ್ತ್ ಖುಷಿ ಆವೊಂದುಂಡು ಒಂಜಿ ಕಡೆ ಫಸ್ಟ್ ಎಕಡೆ ಒಂತ ಪೋಡಿಗೆ ಆವೊಂದಿತ್ತಂಡು ಇತ್ತಂತ ಪೋಡಿ ಕಮ್ಮಿ ಅಣ್ಣ ಪಂಡ ಪೂರ ಪೋತುಜಿ ಪಾತೆರ್ರ ಪೂರ ಒಂಥರ ಪೋಡಿಗೆ ಆಪುಂಡು ಬೊಕ್ಕೇನ ಪಂಡ ಈತ್ ಜನ ಹಿಂಗೆ ಸಪೋರ್ಟ್ ಮಲ್ಪಾರ ಪಂದು ಗೊತ್ತಿತ್ತಿಜ್ಜಿ ನಿಮ್ಗಿತ್ತು ಒಂಜಿ 2-3 ಜನ ಮಾತ್ರ ಬರ್ಪುನದ ಅನ್ನ ಅಂದು ಅಂಚ ಏನ ಮೆಗ್ದಿನಾಕ್ಲೆ ಪಂಡೆ ಲೈವ್ ಮಲ್ತೊಂದುಲ್ಲೆ ಪಂದು ಎಟ್ಲೀಸ್ಟ್ ಅಕ್ಲಂಡಲ್ಲ ತೂವಾಡನ್ ಇಂಕ್ ಫಸ್ಟ್ ಟೈಮ್ ಮಲ್ಪುನ ತೇರು ಬರ್ತೇರು ಯಾರು ಬರ್ಪುಜೇರು ಗೊತ್ತಾಗ್ಬುಜೈತೆ ಐಕೋಸ್ಕರ ಅಕ್ಷಯ್ ಕುಮಾರ್ ಚಾ ಕುಡಿಯುವ ಸಮಯ ಚಾ ಕುಡಿಯುವ ಸಮಯ ಐನಾರ ಆಪುನಿ ಅನ್ನ ಅಷ್ಟು ಮಲ್ಲ ಗಣಪತಿ ಎಂಕಲ್ ನಲ್ಪನ ದೀಪೇರು ಪಂಡ ಒಂದೊಂಜಿ ಏರಿಯಾಡು ಉಂಡತೆ ಮಲ್ಲ ಗಣಪತಿಂದು ದೀಪೇರು 11 ದಿನ ಪೂರ ಇಪ್ಪುಂಡು ಪಂಡ ಇಜ್ಜಿಂಡ ಏನು ಆಪುಂಡು ಕೆಲವು ಇಲ್ಲಿ ಇಲ್ಲಡ ದೀಪೇರು ಎಂಕಲ ತಿರ್ತದ ಪೂರ ರೂಮುಲು ಎಡ್ದು ದೀದಿತ್ತೇರು ಬೊಕ್ಕ ಅವು ಪೂರ ಒಂಜರ ದಿನತ್ತ 3 ದಿನತ್ತ 5 ದಿನತ್ತ ಪೂರ ಇಪ್ಪುನತ ಅವು ಬೇಗ ಪೋಪುಂಡು 11 ದಿನತ್ತ ಮಲ್ಲ ಗಣಪತಿ ದೀಪೇರು ತೂಕ ಪೋಂಡ್ಲ ನಲ್ಪದ ವೀಡಿಯೋ ಮಲ್ಪೇನು ಮೈಂಡ್ ಟೆಸ್ಟರ್ ಹಾಯ್ ಒಲ್ಲಪ್ಪ ಎನ್ನ ಲೆಕ್ಕನ ಎಲ್ಲಿ ಯೂಟ್ಯೂಬರ್ ನಕ್ ಪೂರ ಇಪ್ಪೇರತೆ ಬತ್ತಿತ್ತೆ ನಕ್ಲೆಗ್ಲ ನಿಕುಲು ಸಪೋರ್ಟ್ ಮಲ್ಪಲೆ ದಯಪಂಡ ಒಂಜಿ ಯೂಟ್ಯೂಬರ್ ಪಂಡ ಒಂಜಿ ಎಲ್ಲಿಯ ಮಟ್ಟದ ಯೂಟ್ಯೂಬರ್ ಆವಡ್ ಪಂಡ ಮಸ್ತ್ ಮಂಗ ಉಂಡು ಲೈಕ್ ಒರಿಯಾಗೊರಿ ಸಪೋರ್ಟ್ ಮಲ್ಪಲೆ ಎನ್ನ ಚಾನಲ್ಗೆ ಎಲ್ಲ ಹೊಸತ್ ಯೂಟ್ಯೂಬರ್ ನಕ್ಲು ಉಲ್ಲೇರಿಂದ ನಿಕುಲು ಅಕ್ಲೆಗ್ಲ ಸಪೋರ್ಟ್ ಮಲ್ಪಲೆ ನಿಖಿಲ್ನ ಸಪೋರ್ಟ್ ಇತ್ತಿನ ನಿಂಕ್ಲೆ ದುಂಪಾರ್ಲ ಆಪುನೆ ಮಸ್ತ್ ಸರ್ತಿ ಪನ್ಪೇನೆ ನಿಖಿಲ್ನ ಸಪೋರ್ಟ್ ಇಜ್ಜಿನ ದಾಲ ಇಂಕ್ಲೆ ದುಂಪಾರ್ಲ ಆಪುಜಿ ರಮ್ಯಾ ಪೂಜಾರಿ ಸೂಪರ್ ಆಪುಂಡು ಥ್ಯಾಂಕ್ ಯು ಅಶ್ವಿತಾ ಶೆಟ್ಟಿ ಮಲ್ಲ ಗಣಪತಿ ಪಿಚ್ಚೆ ಅಕ್ಷಿತಾ ಸಿ ಹಾಯ್ ಸೀಸ್ ಮಗೆ ಓಲು ಮಗೆ ಸ್ಕೂಲು ಪೋತೆ ಮಧ್ಯಾಹ್ನತೆ ಸ್ಕೂಲು ಅಕ್ಷಯ್ ಕುಮಾರ್ ಜಾಸ್ತಿ ಬೆದ್ರಾಡು ಲೈವ್ ಜಾಸ್ತಿ ಬೆದ್ರಾಡ್ಲ ಗೊತ್ತಾಯ್ತು ಇಂಕ ಲಾಸ್ಟ್ ಏನಂದೆ ವನಿತಾ ಸಾಲಿಯನ್ ಯಾಲ್ಲ ಮುಂಬೈಡುಲ್ಲ ಅಂದೆ ಓಲ್ ಮುಂಬೈಡ್ ವನಿತಾ ಸಿಸ್ಟರ್ ಇರು ನಯನ ದೇವಾಡಿಗ ಊರುಗೆ ಎಪ್ಪ ಬರ್ರ ಸೀಸ್ ಯಾನು ಊರು ಬನ್ನ ಪನೊಂದಿತ್ತೇರು ಇರತ್ತೆ ಎಂಕ್ ದುಮ್ ಕಮೆಂಟ್ ಬರೋಂದಿತ್ತಂಡ ಪಂಡ ನಾನು 1 ತಿಂಗೋಲು 1 ತಿಂಗೋಲು 2 ತಿಂಗೋಲು ಬರೋಂದಿತ್ತೆ ಊರುಗು ಇರು ಏತ್ ಸರ್ತಿ ಊರು ಬರ್ಪಾರ್ ಕೇರೊಂದಿತ್ತೇರು ಕಮೆಂಟ್ ಇಡು ಇತ್ತೇನು ಬರೋಂದಿಜ್ಜಿ ಇತ್ತೇಪ ಬರ್ಪಾರಂದು ಇಜ್ಜಿ ಪರ್ಬಗಾಂಡ ಬರ್ಪುನು ಇಜ್ಜಿನ ಮಲ್ಲ ರಜೆಗೆ ಬರ್ಪುನೊಂದು ಒಟ್ಟಿ ಬತ್ತದ ಗೊತ್ತು ಇಜ್ಜಿ ಇತ್ತನೆ ಟೈನು ಬತ್ತಂಡ ಇಜ್ಜಿಯನ್ನ ಪೊಪ್ಪ ಬರೋಡು ಅಂಚ ಅರೆ ರಜೆ ತಿಕ್ಕಂಡ ಬರ್ಪುನು ಇಜ್ಜಿಂಡ ಇಜ್ಜಿಂದು ತೂಕ ಏನಾಪುನೊಂದು ಲಾಲ್ ಬಾಗ್ ಗಣಪತಿ
गुजरात वनिता सारियन बल्ले डोंबरी हाँ पनपने केंदे नान मा तंची बैजेन डोंबरी वनिता सिस्टर नांडे चापुरा दादेस भैया द चातर बाइक तिंडी 22 ಜನ ತಗೊಂಡಿದ್ದಾರೆ 13 ಲೈಕ್ ಬರ್ತಂಡೆ ಥ್ಯಾಂಕ್ ಯು ಅಪೂರ್ವ ಪೂಜಾರಿ ಹಾಯ್ ನಯನ ದೇವಾಡಿಗ ಇರಣ ಊರು ಬೆದ್ರಾನಿ ಹಾ ಎನ್ನ ಬೆದ್ರ ಹಣನಿಲ್ಲು ಮುಂಬೈಡು ಎನ್ನ ಅಮ್ಮನೆ ಊರು ಬೆದ್ರ ಪ್ರಮೀಲಾ ಶೆಟ್ಟಿ ಹಾಯ್ ವನಿತಾ ಸಣ್ಣ ಆವೋ ಅಂದೆ ಪ್ರಮೀಲಾ ಶೆಟ್ಟಿ ಹಾಯ್ ಹಾಯ್ ವನಸ್ಸಿಗೆ ವೆಜ್ ಎಂಕ್ ಬಯ್ಯಡ್ ಚಾಕ್ ಅಂಗಡ್ದ ತಿಂಡಿ ಕಾಂಡೆ ಬಜ್ಜಿಲ್ ಮಲ್ತಿರ್ತೇನೆ ಅಂಚ ಎನ್ನ ಊರು ಕಾರ್ಕಳ ಹಾ ಅಲ್ಪನೈತೆ ಬೆದ್ರ ಕೈತಲೈತೆ ಕಾರ್ಕಳ ಅಪೂರ್ವ ಪೂಜಾರಿ ಇನ್ನ ಹಸ್ಬೆಂಡ್ನ ಇಲ್ವ ಎನ್ನ ಹಸ್ಬೆಂಡ್ ನಾಕ ಪೂರ ಇಪ್ಪನ್ ಬೊಂಬಾಯ್ಡು ಇರತ್ತಾಜು ಜನ ತೂಂದುಲ್ಲಾರು ಸಪೋರ್ಟ್ ಮಾಡ್ತಂದುಲ್ಲಾರು ಥ್ಯಾಂಕ್ ಯು ಮೆಂಟೆಸ್ಟರ್ ಚಾ ಅಂಡೆ ಇರ್ನಾಂಡೆ ಚಾ 13 ಲೈಕ್ ಬತ್ತಂಡು ಲೈಕ್ ಕೊರನ್ ನಾಕು ಲೈಕ್ ಕೊರ್ಲೆ ಪ್ರಮೀಲಾ ಶೆಟ್ಟಿ ಯಾಲ ಮುಂಬೈ ಮಲಾಡ್ ಈಸ್ಟೆಡ್ ಉಪ್ಪುನು ಓರ ಬಲ್ಲೆ ಮುಲ್ಪ ಅಂದೆ ಯಾಲ ಮಲಾಡೆಡೆ ಇಪ್ಪುನು ಎನ್ನ ಈರೆ ಗುರ್ತ ತಿಕ್ಕಾಂಡ ಈರ್ನ ಗುರ್ತ ತಿಕ್ಕಂದತೆ ಇಂಕ ಎಲ್ಲ ತಿಕ್ಕಂಡ ಪಾತಿರ್ಲ ಪಯಾಲ ಪಾತಿರ್ವೆ ನಿಕ್ಲೆಡ ಎಂಕಲ ಖುಷಿ ಆಪುನಿ ಎಲ್ಲ ತಿಕ್ಕುನ್ ನಮ್ಮನ ಊರ್ದಾಕ ಪೂರ ತಿಕ್ಕುನ್ ಬೇಡ ಮಸ್ತ್ ಖುಷಿ ಆಪುನಿ ಇಂಕಲ ಅಕ್ಷಯ್ ಕುಮಾರ್ ನಯನ ಕಾರ್ಕಳಡು ಓಲು పోదాడ మిత్తు పోదాడ పక్క పక్క పోపుడు హనీఫ్ మురా హాయ్ హనీఫ్ మురా ಹಲೋ ಮೆಂಟೆ ಸ್ಟಾರ್ ಹಾಯ್ ಹಾಯ್ ಹಾನ್ ಅಂತಿದ್ದೇರು ಶ್ರಾವ್ಯ ಶೆಟ್ಟಿ ಹಾಯ್ ಸೀಸ್ ಹನೀಫ್ ಮುರಾ ಊರು ಎನ್ನ ಬೆದ್ರ ಊರು ಹನೀಫ್ ಮುರಾ ಚಾಯ್ ಜೈನರೆ ಗಂಟೆಗೆ ಪ್ರಮೀಲಾ ಶೆಟ್ಟಿ ಈರು ವೆಸ್ಟೆಡ್ ಹಾ ಅಂದ್ ಎಂಕ್ ಮುಲ್ಪ ವೆಸ್ಟ್ಲ ಈಸ್ಟ್ಲ ಕನ್ಫ್ಯೂಷನ್ ಆಗುಂಡು ಎಂಕ್ ವೆಸ್ಟ್ ಪನ್ನಡ ಈಸ್ಟ್ ಪನ್ನಡ ಗೊತ್ತಾಗುಜು ಎಂಕ್ ಅಂಚ ಪಂಡದ ತುಂಬ ಹೆಚ್ಚ ಪಿದಾಯ ಬರೋಂದಿತ್ತು ಜಿಲ್ಲದ ಉಲಾ ಇಪ್ಪೇದು ಇತ್ತ ಇಂಚಾಪ ಗೊಂತ ಪಿದಾಯ ತಿರ್ಗೊಂದಿತ್ತ ಎಂಕ್ ಪಿದಾಯ ಪೋಂಡ ಅಜ್ಜಿ ಅನ್ನ ಪಪ್ಪನೊಟ್ಟಡೆ ಪೋಪೇದು ನಾನು ಅಂಚ ಪೋಡಿಗೆ ಹಾಪೇದಿನಿ ನೆಟ ಒಲ್ಪಲ ಪೋಹಾರಪುರ ಒಲ್ಪಲ ತತ್ತು ಪೋಪುಂಡತೆ ನಮಕ್ ಕೈಕ್ ಬೇಗ ಚಾ ಹೊರಿಯಾರ ಅಂತ ಬೈದು ವನಿತಾ ಸಿಸ್ಟರ್ ಈ ನನ್ಗೆ ಗೊತ್ತಾಯ್ತು ಎಂಕಾವು ಅಕ್ಷಯ್ ಕುಮಾರ್ ಓಕೆ ಓ ಖುಷಿ ಬೆಲ್ಲಾರು ಹಾಯ್ ಸಿಸ್ ಜಿಯಾನ್ ದಾದ ಮಲ್ತ ಜಿಯಾನ್ ಸ್ಕೂಲು ಪೋತೆ ಆಯ್ ಪೋಯಿ ಬಕ್ಕನೆ ಲೈವ್ ಬರ್ತಾನೆ ನಾನು ಇಜ್ಜಿಂಡು ಇರತ್ತೆ ಸತಿ ಲೆತ್ತೊಂದಿಪ್ಪೇತೆ ಅತ್ತೆ ನಾಲ್ಕು ನೆಟ್ಟ ದಡೆಲ್ಲ ಆಗಿ ಒಂದಿಪ್ಪೆ ಒಂಜಿ ಲೆತ್ತೊಂದು ಎಪ್ಪೊಡ ಆಯ್ತು ಮಮ್ಮಿ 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 ಇಂದು ಇಲ್ಲಡಿತ್ತಂಡ ಅಂಚ ಅನೇಕ ಮಕ್ಕಳು ಎಷ್ಟು ಎಂಕ್ ಒಂಜೆ ಒರಿಯೇ ಪ್ರಮೀಲಾ ಶೆಟ್ಟಿ ಓಕೆ ಇರುವರ ಈಸ್ಟ್ ಓಕೆ ಬರ್ಪೆ ತೂಕ ಊರ್ದಾಕ್ಲು ಪೂರ ತಿಕ್ಕನ್ ಮಣ್ಣ ಖುಷಿ ಆಪುನತೆ ಎಂಕ್ಲ ಸ್ಕೂಲ್ ಹೋಗಲ ಊರ್ದಾಕ್ಲು ಒಂದು 2 ಜನ ಬರ್ತಾರೆ ಎಂಕೊಂದು ಮಸ್ತ್ ಖುಷಿ ಆಪುನ್ ಪಾತೆರ ಬಾಯಿ ನಿಲ್ಕೆ ಪಾತೆರ ಆಪುನತೆ ಬಂದು ಇಜಿನ ಹಿಂದಿ ಮರಾಠಿ ದಾಕ್ಲೆ ಪೂರ ತಿಕ್ಕಂಡ ನಮಕ ಎಂಕ ಸಮಾಧಾನ ಆಪುಜಿ ನಮ್ಮನ ಊರ್ದಾಕ್ಲು ತಿಕ್ಕಂಡ ಅನ್ಪಂಡ ಕುಟ್ಟು ಕುಟ್ಟದು ಪಾತೆರು ಆಕಲೆಡ ಖುಷಿ పోదాండ మెసేజ్ పక్క పక్క పోందుండు ఎంచ పాతేరు నిత్తినావు పోదా అప్పుడు అని కూడా ఓ బాగున్నాయి హాయ్ హనీఫ్ మూరా
ಜಾಬ್ ಉಂಡೆಕೇನಂದುಲ್ಲಾರ ಹಿಂಗೆ ಗೊತ್ತಾಯ್ತು ಜಾವು ಹನೀಫ್ ಹನೀಫ್ ಬ್ರೋ ನನ್ಗೆ ಗೊತ್ತಾಯ್ತು ಇಂಕ್ ವನಿತಾ ಸಾಲಿಯನ್ ಪಕ್ಕಿಲ್ ದಾದ ಮಲ್ಪ ಪಕ್ಕಿಲ್ ಗೂಡುಡುಲ್ಲ ಅವು ಆ ಸೈಡ್ ದೀತೈತೆ ಅಂಚ ನಿಮ್ಮ ವೇಣೂರ್ ವೇಣೂರ್ ಕೈತಲ್ಲ ಇಂಕ್ಲೆಗ್ ನೋಡ ವಾಟ್ಸಪ್ ನಂಬರ್ ಅಂಚಪುರ ಇಂಕ್ಲೆ ನಂಬರ್ ಕೊರ್ರ ಜತೆ ಇಂಕ್ಲೆಗ್ ನಂಬರ್ ಪೂರ ಸೆಂಡ್ ಮಲ್ಪರ ಇಜ್ಜೆ ಇಂಕ್ಲೆಗ್ ಹೌದಾ ಹಾಂ ಓಕೆ ಮ್ಯಾಮ್ ಓಕೆ ಇಂಚ ನಿಂಕು ಲೆಡ್ ಎಡ್ಡೆಡ್ ಹಿಂಗೆ ಸಪೋರ್ಟ್ ಮಾಡ್ತಾನೆ ಇಂಕೆಲ್ಲ ಖುಷಿ ಆಗ್ಬೋದು ಇಜೆಂಡ ಇಂಕೆಲ್ಲ ಉದಕ್ಲೆ ಲೈವ್ ಪೂರ ತೂಪೈತೆ ಪಂಡ ನಮ್ಮನ ಊರ್ದಾಕಲತ್ತು ಇಂಚ ಪಿದ ಹಿಡ್ದು ಪೂರ ಲೈವ್ ಬರ್ಪೇರು ಪಂಡಕ್ಲೆ ಗೊತ್ತಾಪುಂಡು ಯೂಟ್ಯೂಬ್ ತೂ ಒಂದು ಇಪ್ಪನಾಗ ಏರ್ನಲ್ಲ ಲೈವ್ ಇತ್ತಂಡ ಗೊತ್ತಾಪುಂಡು ಲೈವ್ ಉಳ್ಳೇರು ಮಕ್ಕಳು ಬರ್ಪೇರು ಬಟ್ ಚಾನ್ನ ಪೂರ ಪಾತೇರು ಬೇರತ್ತೆ ಅಪ್ಪಾಗ ಏನಾಪುಂಡು ಒಂಥರ ಸರಿ ಆಪುಜಿ ಎಂಕ್ಲೆಗ್ಲ ಲೈವ್ ಬತ್ತ ಪಾತೇರ್ರ ಪೋಡಿಗೆ ಆಪುಂಡು ಯಾನ ಅರ್ಧ ಅವೇ ಪೋಡಿಗೆ ಎಡ್ ಬರೋದು ನಿಂತಿಚ್ಚಿ ಪಂಡ ಹಿಂಗೆ ಕಂಚ ಪೂರ ಇಷ್ಟ ಆಪುಜತೆ ಐಕೆ ಅಂಡ ಎಂಕಿ ನೀ ಬೈದನ್ ಪೂರ ಊರ್ದಾಕ್ಲೆ ಹೆಚ್ಚ ಎನ್ನ ಊರ್ದಾಕೈತಂದಾಕ್ಲೆ ಉಳ್ಳೇರು ಇವಾಗ ಇಂಚ ಪಿದಾಯ್ದಾಕಲ್ಲ ಉಳ್ಳೇರು ಪಂಡ ತುಳುತಾಕಲ್ ಹೆಚ್ಚು ಉಳ್ಳೇರ್ತೆ ಖುಷಿ ಅಂಡ್ ಇಂಕ್ ರನೀಲಾ ಶೆಟ್ಟಿ ಈಸ್ಟೆಡ್ ಕನ್ನಡ ಕ್ಲಾಸ್ ಉಂಡು ಅಂದೆ ವೈತ ಕ್ಲಾಸ್ ವನಿತಾ ಸಾಲಿ ಲಾಲ್ ಬಾ ಯಾರು ಇಜ್ಜೆ ಓಡೆಲ್ಲ ಪೋತುಜಿ ರಣವೀರ್ ಆರು ಹೋದ್ರೆ ಇದೆ ಓಡೆಲ್ಲ ಓದ್ತುಜಿ ವನಿತಾ ಸಿಸ್ಟರ್ ಇರ್ ಊರು ಹೋಲ್ ಪಂಡಾರ ಹಿಂಗೆ ಮದತ್ ಪೋಂಡು ಸಾರಿ ಅಂತ ಕೂಡ ಕೇನೊಂದಿಲ್ಲ ಪೂರ ಜನದ ಊರು ಕೇನೊಂದು ಇರ್ತೈತೆ ಮದತ್ ಪೋಂಡು ಹಿಂಗೀರ್ನ 17 ಜನ ತಗೊಂಡಿಲ್ಲ 17 ಲೈಕ್ ಬೈದೇಳು ಮಾತೇರೆಗ್ಲ ಸಪೋರ್ಟ್ ಮಲ್ಪಲೆ ನಿಕ್ಕಲು ಯೂಟ್ಯೂಬ್ ಏನ ಪೂರ ಚಾನಲ್ ಇಪ್ಪನತೆ ಮಾತೇರೆಗ್ಲ ಸಪೋರ್ಟ್ ಮಲ್ಪಲೆ ಬೊಕ ಲೈವ್ ಪೂರ ಬರ್ಪೇರ ಮಾತು ಹೆಚ್ಚಿನ ಅಕ್ಲೆಗ್ಲ ನಿಕ್ಕಲು ಸಪೋರ್ಟ್ ಮಲ್ಪಲೆ ದಯಪಂಡು ಎನ್ನಂಚೆ ನಿಪ್ಪೇರತೆ ಮಸ್ತ್ ಜನ ಒಂದು ಎಲ್ಲಿ ಆಸೆಡ್ ಎಂಕು ಬರ್ಪ ಯೂಟ್ಯೂಬ್ಗು ಪಂಡ ಇನಾನ ನೆಟ್ ಆಪುಂಡು ಇನಾನ ಮಲ್ಪೋಡು ನೆಟ್ ಪಂದು ಅಂಚ ನಿಖಲ್ ಸಪೋರ್ಟ್ ಮಲ್ತೆಂಡ ಇಂಕ್ಲೆಗ್ ಅವೇ ಮಲ್ಲ ಗಿಫ್ಟ್ ಆಯ್ತು ಎಂಕ್ಲೆಗ್ ಲಂಚ ಒಂದು ಧೈರ್ಯಲ್ಲ ಆಪುಂಡು ಇತ್ತ ನಿಖಲ್ ಇತ್ತ ಎಂಕ್ ಸಪೋರ್ಟ್ ಮಲ್ತೊಂದು ಉಳ್ಳಾರತೆ ಎಂಕುಲಂತ ಪಾತೆರ್ರ ಎಡ್ಡ ಆಪುಂಡು ಪಂಡ ಎಡ್ಡೆಡ್ ಕಮೆಂಟ್ ಮಲ್ತೊಂದುಲ್ಲೇರು ಪಂಡ ಒಂಜಿ ಒಂಥರ ಆಪುಲೆಟ್ ಇಜ್ಜತೆ ಕಮೆಂಟ್ ಪೂರ ಪಂಡ ಇಂಚೆನೆ ನಮ್ಮ ಪಾತೆರೊಂದುಲ್ಲ ಎಂಕ್ಲೆಗ್ಲ ಖುಷಿ ಆಪುಂಡು ಅಂಚ ಮಾತೆರೆಡಲ ನಿಖಲ್ ಅಂಚೆನೆ ಪಾತೆರೊಂದು ಇತ್ತಂಡ ಅಕ್ಲೆಗ್ಲ ಎಡ್ಡ ಆಪುಂಡತೆ ಅಂಚ ವನಿತಾ ಸಾಲಿಯನ್ ಬಲೆ ಪೋಯಿ ಬಲೆ ಪೋಯಿ ಇತ್ತೇನೆ ಪೋಯೆ ಏರ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ಜನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಪ್ರಮೀಳಾ ಶೆಟ್ಟಿ ಚಿನ್ನರ ಬಿಂಬ ಇಷ್ಟ ಅಂದೆ ಹೆಂಗೆ ಗೊತ್ತಿತ್ತಿಜ್ಜಿ ನಯನದೇವ್ ಇಲ್ಲಡ್ ಪೂರ ಇಂಚ್ ಇಲ್ಲಡ್ ಪೂರ ಸೌಖ್ಯಲ್ಲೇರು ಇರ್ನ ಇಲ್ಲಡ್ ಪೂರ ಇಂಚೊಲ್ಲೇರು ಸಂಶಾ ಪ್ರೀತ್ ವ್ಲಾಗ್ಸ್ ಹಾಯ್ ಒಂಜಿ ವ್ಲಾಗ್ಸ್ ಚಾನಲ್ ದಾರ್ಲ ಬತ್ತೇರು ಸಂಶಾ ಪ್ರೀತು ವ್ಲಾಗ್ಸ್ ನರೇಗ್ಲ ಸಪೋರ್ಟ್ ಮಲ್ಪಲೆ ಪದ್ದರ್ಮ ಜನ ತೂವೊಂದುಲ್ಲಾರ ಅರ್ಜುನ್ ಹಂಟೆಲ್ವಾ ಹಾಯ್ ಬ್ರೋ ತುಳು ಕಲ್ತಾರೆ ತುಳು ಬರುತ್ತಾ ಕೇನೊಂದಿಲ್ಲಾರ ತೆಂಚೊಲ್ಲಾರ ಯಾನ್ ಸೌಖ್ಯ ಬ್ರೋ ಈರೆಂಚೊಲ್ಲಾರ ನಯನ ದೇವಾಡಿಗ ಎನ್ನ ಇಲ್ಲಲ್ಲ ಸೌಖ್ಯ ಓಕೆ ಸಂಶಯ ಗೇಮಿಂಗ್ ಹಾಯ್ ಅರ್ಜುನ್ ಎಂಟರ್ ವ್ಲಾಗ್ಸ್ ಯಾನ್ ಸೂಪರ್ ಅಪ್ಪಂಡ ಅರ್ಜುನ್ ಬ್ರೋ ತುಳು ಕಲ್ತ್ರಿ ನೀವು ತುಳು ಅರ್ಜುನ್ ಎಂಟರ್ ವ್ಲಾಗ್ಸ್ ಅದೊಂದೇ ನೀವು ಕಲಿಸಿದ್ದು ಅಷ್ಟೇ ಹೌದಾ ಈಗ ಇದರಲ್ಲಿ ಎಲ್ಲರೂ ತುಳುವಿನವರೇ ಇರೋದು ಈಗ ಕಲಿಬೋದು ಸ್ವಲ್ಪ ಸ್ವಲ್ಪ ತುಳು
ಚಾ ಆಯ್ತಾ ಅರ್ಜುನ್ ಬ್ರೋ? ಅರ್ಜುನ್ ಹಂಟರ್ ಬಾಕ್ಸ್ ನೋ ಹ್ಯಾಬಿಟ್ಸ್ ಈಸ್ ನಿಂದಟ ಇಲ್ಲ ಬ್ರೋ ಇನ್ನು ಮಾಡಬೇಕು ಎಂಚ ಒಳ್ಳೆಯರೆ ಯಾನು ಸೌಖ್ಯ ಇಲ್ಲ ಬ್ರೋ ಈರೆಂಚ ಒಳ್ಳೆಯರೆ ಅರ್ಜುನ್ ಹಂಟರ್ ಬ್ಲಾಗ್ಸ್ ನಿಮ್ಮ ಲೈವ್ ನೋಡಿ ತುಂಬ ಹ್ಯಾಪಿ ಆಯಿತು. ಥ್ಯಾಂಕ್ ಯು ಅರ್ಜುನ್ ಬ್ರೋ, ಥ್ಯಾಂಕ್ ಯು. ಫಸ್ಟ್ ಟೈಮ್ ಮಾಡ್ತಿದ್ದೇನಲ್ಲ, ಸ್ವಲ್ಪ ಭಯ ಆಗ್ತಾ ಉಂಟು. ಎಲ್ಲರೂ ಮಾಡ್ತಿದ್ರಲ್ಲ, ಹಾಗೆ ನಾನು ಕೂಡ ಮಾಡಿದ್ದು ಸ್ವಲ್ಪ ಮಾಡುವ ಅಂತ. ಸೌಖ್ಯ ಗೇಮಿಂಗ್ ಸೌಖ್ಯ ಪನೊಂದುಲ್ಲೇರು ಕೂಡ ಪುಲ್ಪುರ ಐತೆ ಅಂದು ಕಡಪುರ ಒಂದುಲ್ಲೇರು ಗೊತ್ತು ಜೈನ್ ಏಕೆಂದು ಅರ್ಜುನ್ ಹಂಟರ್ ವ್ಲಾಗ್ಸ್ ಮೆರೆಗ್ಲ ಸಪೋರ್ಟ್ ಮಲ್ಪಲ್ಲ ಯಾರು ಕನ್ನಡದಾರು ಅರ್ಜುನ್ ಬ್ರೋ ಬಂದು ನನಗೆ ತುಳು ಕಲಿಯುವ ಆಸೆ ಆದರೆ ಯಾರೂ ಕಲಿಸ್ತಿಲ್ಲ. ಹೌದಾ, ಇಲ್ಲಿ ಎಲ್ಲ ತುಳುವಿನವರು ಇರೋದು, ಬೇಗ ಕಲಿಬೋದು ನಿಮಗೆ ಕೂಡ. ನಂತರ ಭಯ ಬಿಡಿ, ನಂಗೆ ಗೊತ್ತಿಲ್ಲ ಅರ್ಜುನ್ ಬ್ರೋ ಬ್ಲೂ ಹೇಗೆ ಕೊಡುವುದಂತ. ನೆಕ್ಸ್ಟ್ ಟೈಮ್ ನೋಡಿ ಕಲಿತೇನೆ. ಏನ ಕನ್ನಡಲ್ಲಿ ತೆಂಚೆಂಚ ಅದು ಪೋತು ಮಸ್ತ್ ಟೈಮ್ ಮಾಡತ್ತೆ ಪಾತೇರೆ ಅಂದೆ ಕನ್ನಡ ಅಂಚ ವೀರಪ್ಪ ಏನಂತ ತುಜಿ ಅರ್ಜುನ್ ಹಂಟಲ್ ಬಾಕ್ಸ್ ಓಕೆ. ಫಸ್ಟ್ ಟೈಮ್ ಲೈವ್ ಮಾಡೋದಲ್ಲ ಬ್ರೋ, ಹಾಗೆ ಏನು ಮಾಡೋದಂತ ಗೊತ್ತಿಲ್ಲ. ಅದು ಕೂಡ ಲೈವ್ ಮಾಡುವಾಗ ಕೂಡ ಯೂಟ್ಯೂಬಲ್ಲಿ ಸರ್ಚ್ ಮಾಡಿ ಲೈವ್ ಮಾಡಿದ್ದು. ಅರ್ಜುನ್ ಹಂಟರ್ ಮನೆಯಲ್ಲಿ ಎಲ್ಲರೂ ಹೇಗಿದ್ದಾರೆ? ಮನೆಯಲ್ಲಿ ಎಲ್ಲರೂ ಸೌಖ್ಯ. ನೀವು? ಇರುವ ಜನ ತೂ ಒಂದಿಲ್ಲಾರು ಅನಿತಾ ಸಾಲಿಯನ್ ಬೊಕ್ಕ ದಾದೆ ಪಲ್ಲೆ ಬೊಕ್ಕ ದಾದೆ ಸಿಸ್ಟರ್ ದಾಲೆ ಜಿಜಿಯಾನನ್ಲೆ ತಾರ ಕೊಡ್ತಾಡತ್ತೆ. ಅರ್ಜುನ್ ಹಂಟಲ್ ವಾಕ್ಸ್ ಫಸ್ಟ್ ಲೈವ್ ಅಂತ ಅನಿಸ್ತಿಲ್ಲ, ತುಂಬ ಸೀರಿಯಸ್ ಸೀನಿಯರ್ ಯೂಟ್ಯೂಬರ್ ಅನಿಸುತ್ತೆ. ಹೌದಾ ಬ್ರೋ, ಥ್ಯಾಂಕ್ ಯು. ಅದೇ ನಾನು ಎಲ್ರಿಗೂ ಹೇಳೋದು, ಒಬ್ರಿಗೊಬ್ರು ಸಪೋರ್ಟ್ ಮಾಡಿ, ಅಂದರೆ ನಮಗೆ ಕೂಡ ಸ್ವಲ್ಪ ಮಾತಾಡಲಿಕ್ಕೆ ಧೈರ್ಯ ಬರುತ್ತೆ ನೀವು ಸಪೋರ್ಟ್ ಮಾಡಿದಾಗ ಅಂತ. ಬರ್ಸ ಉಂಡೆ ಬರ್ಸ ಹೊರಬತ್ತು ಪೋಂಡು ಅರ್ಜುನ್ ಬ್ರೋ ಮೋನು ಆಯ್ತಾ ನಿಮ್ಮದು? ಆಡು 4 ಎಡಮ್ಮ 9 4 15 ಮುಟ್ಟ ಲೈವ್ ಮಲ್ಪುಗ ಬೊಕ್ಕ ಹೆಣ್ಣು ಮಲ್ಪುಗ ನೆಕ್ಸ್ಟ್ ಪಂಡಲ ಅವರ ಜಿಯಾನ್ ಒಟ್ಟಿಗೆ ಬರ್ಪೇನು ಬೇಕಾದ್ರೆ ಬೊಕ್ಕ ಜಿಯಾನಲ್ಲೇ ತಂಬರ ಪೋಡತ್ತೆ ಐಕ್ಕೋಸ್ಕರ. ಇದು ಐಕ್ಕೋರ್ ಅನ್ನಕ್ಕೆ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮೀರಾ ಪೂಜಾರಿ ಹಾಯ್ ಡಿಯರ್ ಹಾಯ್. ವನಿತಾ ಸಾಲಿಯನ್ ಅಮ್ಮ ಎಂಚೊಲ್ಲೇರ್ಗೆ ಅಮ್ಮ ಸೌಖ್ಯಲ್ಲೇ ಎಂಕ್ ರಡ್ಡಮ್ಮ ನಕ್ಲತೆ ಒಂಜಿ ಎನ್ನ ಅಮ್ಮ ಒಂಜಿ ಜಿಯನ್ನ ಪಪ್ಪನಮ್ಮ ಅಂಚ ರಡ್ ಜನಲ್ಲ ನಮ್ಮ ಅಮ್ಮ ಪಂದು ಲೆಪ್ಪುನು ಅಂಚ ಏರಂದು ಗೊತ್ತಾಯ್ತು ರಡ್ ಜನಲ್ಲ ಸೌಖ್ಯ ಅಲ್ಲ ಇರ್ ಮಾತ್ರ. ಅನಿತಾ ಸಾಲಿಯನ್ ಎಸ್ ಒಂತ ಇತ್ತೆ ಅಂತ ಕೋಡಿಗೆ ಪೋಂಡುಂಡು ಪಾತೇರಲ್ಲಿ ನನ್ನ ಲೈವ್ ಓಡು ಪಂದು ಇನ್ನು ಯಾನ್ 5 ಗಂಟೆ ಪಾಡುವೆ ಒಂಜಿ ವೀಡಿಯೋನ ಎಂಗೇಜ್ಮೆಂಟ್ ಅನ್ಕ ಲೈನ್ ತೂದು ಸಪೋರ್ಟ್ ಮಲ್ಪಲೆ ಇಂಕ್. ಮೀರಾ ಪೂಜಾರಿ ಶೋರ್ ಓಕೆ ಥ್ಯಾಂಕ್ ಯು. ನಿವೇದ ಸಿಸ್ಟರ್ ಬಂದಿತ್ತೆ ಲೈವ್ ಮಲ್ಪಲೆ ಅಂದ ಪಾಪ ಅರೆಗ್ ಫಂಡ್ ರೈಸಿಂಗ್ ಲೈವ್ ಮಲ್ತೊಂದುಲ್ಲೆ ಮಲ್ಪುನ ಪಲ್ಲೆ ಬಂದಿತ್ತೇರಾರು ತೂಕ ನೆಕ್ಸ್ಟ್ ಟೈಮ್ ಯಾನ್ ಲೈವ್ ಮಲ್ಪನಾಗ ಒಂಜಿ ಏನಪ್ಪ ಅಂತ ಒಂಜಿ ಅರ್ಧ ಗಂಟೆ 1 ಗಂಟೆ ದುಂಬೆ ಪಂದು ಬಿಡುತ್ತೆ ಲೈವ್ ಮಲ್ಪೆ ಪಂದು ನಿಕ್ಲೆ ನೋಟಿಫಿಕೇಶನ್ ಬರ್ಪುನಿ ಲೈವ್ ಮಲ್ತೊಂದಿಲ್ಲ ಅಂದ ಅಪ್ಪಗ ಪಾತೇರ್ಗ ಮಾತೇರ್ಲ ನಮ್ಮ ಒಟ್ಟಿಗೆ. ಮೀರಾ ಪೂಜೆ ಶೋರ್
ಇನ್ನು ಫಸ್ಟ್ ಟೈಮ್ ಮತ್ತೆ ಇಂಕ ಆಯ್ತಾ ಐಡಿಯಾನ ಇಜ್ಜಿ ಲೈವ್ ಎಂಚ ಪೋಪುನು ಎಂಚ ಮಲ್ಪುನು ಪಂದ್ ಫಸ್ಟ್ ಇಂಕ ಯೂಟ್ಯೂಬ್ ದಾತ ನಾಲೆಜ್ ಇತ್ತಿಜಿ ಇತ್ತ ಒಂತ ಕಲ್ತದೆ ಇತ್ತಂತ ಗೊತ್ತುಂಡು ಎಂಚ ಯೂಟ್ಯೂಬ್ ಎಂಚ ಮಲ್ಪೊಡುಂದು ಇತ್ತ ಲೈವ್ ಲಂಚನೆ ಫಸ್ಟ್ ಟೈಮ್ ಮಲ್ತೊಂದುಲ್ಲೆ ಜಿಯನ ಪೊಪ್ಪಾಗ ಇಟ್ಟು ಪುರ ಅಂತ ಗೊತ್ತುಂಡು ನಾನು ಸಾರಡಕ್ಕೆ ಎಂದು ಒಂತ ಮಲ್ತಾನ ಅನಿತ ನವರಾತ್ರಿಗೆ ಬಲೆ ಓಕೆ ಬರ್ಪೆ ನವರಾತ್ರಿಗೆ ಗಮ್ಮತ್ ಇಪ್ಪುಂಡದೆ ತೂವರ ಖುಷಿ ಆಪುಂಡು ಮಂಜುಳ ಪೂಜಾರಿ ಈರೆನ ಊರು ಪೆರಿಂಜೆ ಅಂದ್ ಎಂಕ್ಲೆ ಪೂರ ಡೀಟೇಲ್ ಪಂಡ್ರೆ ಇಜ್ಜದ ಎಂಕ್ಲೆ ಬೆದ್ರನೆ ಪನೋಡು ಈರು ಅಲ್ಪದಾರು ಮಂಜುಳಾ ಪೂಜಾರಿ ಅರ್ಜುನ್ ಬ್ರೋ ಡ್ಯೂಟಿಯಲ್ಲಿ ಇದ್ದೀನಿ ಸ್ವಲ್ಪ ಬ್ಯುಸಿ ನೆಕ್ಸ್ಟ್ ಅಟೆಂಡ್ ಓಕೆ ಬ್ರೋ ಥ್ಯಾಂಕ್ ಯು ನಾನು ಕೂಡ ಈಗ ಲೈವ್ ಎಂಡ್ ಮಾಡ್ತೇನೆ ಮಗನನ್ನು ಕರ್ಕೊಂಡು ಬರಬೇಕಲ್ಲ ಹಾಗೆ ಮಂಜುಳಾ ಸಿಸ್ಟರ್ ಇನ್ನು ಊರು ಓಲು ಓಕೆ ಬಾಯ್ ಆಂಡೆ ಕೊತ್ತಾಂಡೆ ಆಂಡ್ ಬತ್ತೇನೆ 11 ಥ್ಯಾಂಕ್ ಯು ವನಿತಾ ಸಿಸ್ಟರ್ ಇಂಕ್ ಈತ್ನೆಟ್ ಸಪೋರ್ಟ್ ಮಲ್ತಿನ ಇಕ್ ಫಸ್ಟ್ ಇದಮುಟ ಮೆಸೇಜ್ ಮಲ್ತೊಂದು ಪಾತೆರ ನಿತ್ತ ರೆಡ್ ನಿಕ್ಲಂಚ ಮೆಸೇಜ್ ಮಲ್ತೊಂದು ನಿತ್ತಂಡೆ ಇಂಕಲ ಪಾತೆರ ರಾಪುಂಡು ನಿಜನೇ ಅಲ್ಲ ಮನ್ಪಂದೆ ಕುಲೋಣ ರಾಪುಂಡು ಐಕ್ ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಕಡ್ಬುಕ್ಕ ಥ್ಯಾಂಕ್ ಯು ಮಂಜುಳ ಈರ್ಲ ಪೆರಿಂಜೆ ಒಲ್ಪ ಪ್ರಮಿಳಾ ಶೆಟ್ಟಿ ಓಕೆ ಬಾಯ್ ಪ್ರಮಿಳಾ ಶೆಟ್ಟಿ ಸಿಸ್ಟರ್ ಇರೆಗ್ಲ ಬಾಯ್ ಥ್ಯಾಂಕ್ ಯು ದಾದ ಪಂಡ ಈರ್ಲ ಹೆಂಗೆ ಸಪೋರ್ಟ್ ಮಲ್ತೊಂದಿಲ್ಲ ಇಂಚೆನೆ ಸಪೋರ್ಟ್ ಮಲ್ತೊಂದಿತ್ತಲೆ ಬೊಕ್ಕ ದಾಲ ತಪ್ಪು ಪಾತೇರಿಯ ತಪ್ಪು ದಾಲ ಮಲ್ತಿತ್ತೆಂಡ ವೀಡಿಯೋಡು ನಿಕ್ಲು ಪನ್ಲೆ ಏನು ಸರಿ ಪುರ ಮಲ್ಪರ ತೂಪೇನೆ ಗೊತ್ತಿಪ್ಪು ಜತೆ ಕೆಲವರ ನೆಹಿನ ತಪ್ಪು ಆಪುಂಡು ಪಂದು ನಿಕ್ಲು ಪಂಡೇನೆ ಎಂಕೇಂದು ನೆಕ್ಸ್ಟ್ ಟೈಮ್ ಸರಿ ಮಲ್ತೊಂದು ಪೋಪೆ ಮೀರಾ ಪೂಜಾರಿ ಓಕೆ ಬಾಯ್ ಡಿಯರ್ ಆ್ಯಂಡ್ ಗುಡ್ ಲಕ್ ಟು ಯುವರ್ ಆಲ್ ಥ್ಯಾಂಕ್ ಯು ಇಂಚೆನೆ ಸಪೋರ್ಟ್ ಇಪ್ಪಡು ನಿಕ್ಲನ ಸಪೋರ್ಟು ಇಂಚೆನೆ ಮೋಕೆ ಮಲ್ತೊಂದಿಪ್ಪಲೆ ಆಶೀರ್ವಾದ ಎಲ್ಲ ಕೊರೊಂದಿಪ್ಪಲೆ ಲಕ್ಷ್ಮಿತಾ ಕಲ್ಲಡ್ಕಾಗೆ ಹಾಯ್ ಅಕ್ಕ ಹಾಯ್ ಹೆಂಗೆ ಖುಷಿ ಒಂದುಂಡ್ಲ ಇದ್ದೀವರ ಮನಸ್ಸ ಒಂದಿಜ್ಜಿ ಮಾತಾಡ್ಲ ಬರಂದಿಲ್ಲ ಇರತ್ತೆ ಪಾತೇರ ಪಂಡ ನಮ್ಮನಂಜಿ ಪೂರ್ದಾಕಲು ಪೂರ ತಿಕ್ಕನ ಖುಷಿ ಆಪುಂಡು ತುಳುತಾಕಲು ತಿಕ್ಕನಾಗ ನಮ್ಮನ ಫ್ಯಾಮಿಲಿ ದಾಕ ತಿಕ್ಕಲೆಕ್ಕನ ಆಪುಂಡು ಅಂಚ ಖುಷಿ ಆಪುಂಡು ಲಕ್ಷ್ಮಿತಾ ಕಲ್ಲಡಿ ವನಸಾಂಡ್ ಸಿಸ್ಟರ್ ನನ್ನ ಚಾ ಪರ್ಪುಂಡು ಬೈಯದ 5:30 ಗಂಟೆ ಆಪುಂಡು ಚಾ ಅತ್ತ ಇರ್ನಾಂಡೆ ವನಸ್ ಚಾ 15 ಜನ ತೂವೊಂದುಲ್ಲಾರು 14 ಲೈಕ್ ಬತ್ತುಂಡು ಆಂಡ್ ಓಕೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಿ ಜನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅನಿತಾ ಸಾಲಿಯನ್ ಬಲ್ಲೆ ಲೈವ್ಗೂ ಬರ್ನಾಗ ನೆಕ್ಸ್ಟ್ ಟೈಮ್ ನಾನು ಬನ್ನ ಪನ್ಪೇನ್ ಅವು ಪೂರ ಕಲ್ತಿದ್ದು ಲೈವ್ ಎಂಚ ಸಟ್ ಮಲ್ತಿದ್ದು ಇಪ್ಪುನ್ ಪೂರ ಕಲ್ತಿದ್ದು ಸರಿಯಾದ ಕಲ್ತಿದ್ದೆ ಬರ್ತೇನೆ ನಾನು ಬನ್ನಾಗ ನೆಕ್ಸ್ಟ್ ಟೈಮ್ ಇನ್ನೇ ಒಂದು ಅರ್ಜೆಂಟ್ ಲೈವ್ ಮಲ್ತನತೆ ಯಾನು ಜಿಯನ ಪಪ್ಪಳಕ್ಕೆ ಎಂಡೆ ಲೈವ್ ಮಲ್ಪೊಡೆ ಯಾಲ್ನ ಪಂದು ಆರು ಮಲ್ಪು ಬಂದಿತ್ತೆ ದುಂಬುಲವರ ಪಂಡೆ ನಿಕ್ಕಲ ಮಲ್ಪರ ಪೂಜಾ ಪಂದೆ ಅಂಚ ಎಂಕೊಂಥರ ಪೋಡಿಗೆ ಒಂದಿತ್ತಂಡು ಪಂಡ ಏರ್ಲ ಒಟ್ಟಿಗೆ ಇತ್ತಂಡು ಒಂಚ ಪಾತೆ ಎದ್ದು ಪೋಪುಂಡತೆ ಅಂಡ ಒಟ್ಟಿಗೆ ಒಂಥರ ಪೋಡಿಗೆ ಒಂದಿತ್ತಂಡು ಪಂದು ಮಲ್ತು ಒಂದಿತ್ತಿಚ್ಚಿ ಇನ್ನಿದಾದನ ಲೈವ್ ಬೇತಕ್ಲನಕು ಒಂದಿತ್ತು ಅಂಚೆ ಎಂಕ್ಲ ಮನಸ್ಸು ಅನ್ಸುತ್ತೆ ಆನ್ಲರ ಟ್ರೈ ಮಲ್ಪುಗ ಅಂದು ಅಂಚೆ ಆನ್ಲ ಬರ್ತೇನೆ ಖುಷಿ ಆಂಡ್ ಮಾತ್ರ ಬರ್ತದೆ ಎಂಕ್ ಫಸ್ಟ್ ಬಂದಾಗ ಮಸ್ತ್ ಪೋಡಿಗೆ ಒಂದಿತ್ತೇನೆ ಕೈ ಪೂರ ನಡ್ಗೊಂದಿತ್ತೇನೆ ಮೊಬೈಲ್ ಪತ್ತೊಂದಿತ್ತೆ ಅವು ಕೈ ನಡ್ಗೊಂದಿತ್ತೇನೆ ಪಣ ಎಣ್ಣ ಪಾತೆರಡು ಎಂಚ ಪಾತೆರಡು ಪಂದು ಇತ್ತ ಖುಷಿ ಆಪುಂಡು ಇತ್ತ ಮಾತೆರ್ಲ ಎಡ್ಡೆ ರೆಸ್ಪಾನ್ಸ್ ಕೊರಿಯರ ಹೆಂಗೆ ಖುಷಿ ಆಂಡ್ ಮಸ್ತ್ ಲಕ್ಷ್ಮೀತಾ ಕಲ್ಲ ಎಂಚಲ್ಲ ಅಕ್ಕ ಯಾನ್ ಸೌಖ್ಯವಲ್ಲ ಈರೆಂಚಲ್ಲರು ಮೀರ ಪೂಜಾರಿ ಎಂಕಲೆಲ್ಲ ಮಸ್ತ್ ಖುಷಿ ಆಂಡ್ ಲೈವ್ ಅಂದೆ ಎಂಕಲ ಮಸ್ತ್ ಖುಷಿ ಆಂಡ್ ಪಾತೆರ ತಿಗಂಡತೆ ಎಡ್ಡೆಡಂಚ ನಳಿನಾಕ್ಷಿರ ಹಾಯ್ 12 ಜನ ಉಲ್ಲಾರು ಜಿಯಾನಿಪ್ಪನ ಗೊಂತ ಬಂಗ ಆಪುಂಡು ದಾದ ಪಂಡ ಆಯೆ
ಗೊತ್ತುಂಡತ್ತೆ ಕೆಲವು ಜನಕ್ಕೆ ಗೊತ್ತಿಪ್ಪು ನನ್ನ ಚಾನಲ್ ತೂಂದಿಪ್ಪು ನಕ್ಲೆಗ್ ಮಸ್ತ್ ಪೋಖ್ರಿಯಾಯೆ ಅಂಚ ಆಯನ ತೂಂದಿಪ್ಪಡಾಪು ನಿಂಚ ಆರ ಮುಡ್ಕುಲು ಒಂದು ಪಾತೆರ್ರ ಆಪುಜಿ ಅಂಚ ಪ್ರಕಾಶ್ ನಮಸ್ತೆ ಮಂಗಳೂರು ನಮಸ್ತೆ ಎಂಚೊಲ್ಲರು ಲಕ್ಷ್ಮೀಷ್ಟ ಸೂಪರ್ ಲೈಕ್ ಕೊರನ್ನಾಕ ಲೈಕ್ ಕೊರ್ಲೆ ಬೊಕ ಸಪೋರ್ಟ್ ಮಲ್ಪನ್ನಾಕ ಸಪೋರ್ಟ್ ಮಲ್ಪಲೆ ಬೊಕ ಏರ್ಲೈನ ಹೊಸತ್ ಚಾನಲ್ ಶುರು ಮಲ್ತೊಂದಿತ್ತಾಂಡ ಅಕ್ಲೆಗ್ಲ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ಬೊಕ ಎನ್ನ ಚಾನಲ್ ಸಪೋರ್ಟ್ ಮಲ್ಪನೆ ಗೊತ್ತಾಂಡೆ ಅನ್ಕ್ಲೆಗ್ಲ ಸಪೋರ್ಟ್ ಮಲ್ಪೇನು ಪ್ರಕಾಶ್ ನಮಸ್ತೆ ಮಂಗಳೂರು ಸೂಪರ್ ನಿವೇದ ಸಿಸ್ಟರ್ ಹಾಯ್ ಯಾನ್ ಇರೇನ್ ಇತ್ತೆ ಎನ್ನೊಂದಿತ್ತೆ ನಿವೇದ ಸಿಸ್ಟರ್ ಪಂದಿತ್ತೇರೆ ಎಂಕ್ ಲೈವ್ ಬನ್ನ ಪಲ್ಲೆ ಎಂದು ಅಂಡ್ ಎಂಕ್ ಗೊತ್ತಿತ್ತು ಜೊತೆ ಲೈವ್ ಮಲ್ಪನ ಎಂಚ ಲೈವ್ ಮಲ್ಪುಗ ಪಂದ್ ಎಂಚ ಲೈವ್ ಮಲ್ಪುನೊಂದು ತೂಕ ಅಂದ್ ಬತ್ತ ನಾಲಿತ್ತ ಪಾತೆರ ಅಂಕುಲ್ದೆ ಹಾಯ್ ಅಶು ಹಾಯ್ ಸಿಸ್ ಅಲ್ಲ ನಿವೇದ ಸಿಸ್ಟರ್ ಅಂದ್ ಆರ್ಲ ನಮ್ಮನ ತುಳುತ್ತಾರೆ ಅರೆಗ್ಲ ಸಪೋರ್ಟ್ ಮಲ್ಪಲೆ ಆರೆ ಪನೊಂದಿತ್ತೇರು ಮಸ್ತ್ ಸರ್ತಿ ಪನೊಂದಿತ್ತೇರು ನಿವೇದ ಸಿಸ್ಟರ್ ಲೈವ್ ಮಲ್ಪ್ಲೆ ಸಿಸ್ಟರ್ ಲೈವ್ ಮಲ್ಪ್ಲೆ ಎಂದು ಅಂಚ ಆ ಪಂದ್ರಲ ಬಂದಿತ್ತೇರು ಪನ್ಲೆ ಎಂದು ಅಕ್ಷತಾ ಹಾಯ್ ಸೀಸ್ ಹಾಯ್ ಗೊತ್ತೇ ಇಜ್ಜ ಅಂದು ಸೀಸ್ ಎಂಕ್ಲ ಗೊತ್ತಿಜ್ಜಿ ಪಂಡ ತೂಕ ಟ್ರೈ ಮಲ್ಪುಗ ಏರ್ಲ ಇತ್ತಿಜರ್ ಬಂದ ಎನ್ ಲೈವ್ ಬಂದ್ ಮಲ್ತು ಪೋಪುನ ಇಟ್ಟಿತ್ತೆ ಎನ್ನ ಮೆಗ್ಗಿನಾಗ್ಲೇ ಪಂಡೆ ಎಟ್ಲೀಸ್ಟ್ 2 ಜನ ತೂ ಅಡ ಪಂದೆ ಎನ್ನ ಮೆಗ್ಗಿನಾಗ್ಲೇ ಫೋನ್ ಮಲ್ಪಂಡೆ ಲೈವ್ ಬರೋಂದಿಲ್ಲ ಎಟ್ಲೀಸ್ಟ್ ನಿಕ್ಲಂಡಲ್ಲ 2 ಜನ ತೂಲೆ ಎಂದೆ ಐಡ್ ಬೊಕ ಒರಿ ಬರ್ರ ಶುರು ಮಲ್ತೇರತೆ ಅಂಚ ಅಂಚ ಪಾತೆರು ಒಂಕುಲ್ದು ನೀತ್ನೇಟಲ ಎಂಚಾಪುನ್ ಲೈವ್ ಸಿಸ್ಟರ್ ಪಲ್ಲೆ ಎಂಕ್ ಮಾತೆಲ್ಲ ಮಲ್ಪನಾಗ ಎಂಕ್ಲ ಆಸೆ ಉಂಡು ಮಲ್ಪುಗ ತೂಕ ಪಂದ್ ಎಂಕ್ಲ ಸಪೋರ್ಟ್ ಮಲ್ಪೇರತ್ತ ಪಂದ್ ಪಂಡ ಪೋಡಿಗೆ ಒಂದಿತ್ತೇನೆ ಮಸ್ತ್ ಪೋಡಿಗೆ ಒಂದಿತ್ತೇನೆ ಫಸ್ಟ್ ಮೊಬೈಲ್ ಬತ್ತಿನ ಕೈ ಪೂರ ನಡ್ಗೊಂದಿತ್ತೇನೆ ಎಂಚ ಪಾತೆರ್ನು ಪಂದ್ ಖುಷಿಯಾಂಡ್ ಅಂದೆ ಥ್ಯಾಂಕ್ ಯು ಸಿಸ್ಟರ್ ಅರ್ಜುನ್ ಬ್ರೋ ಬತ್ತಿತ್ತೇರು ಆರ್ ಏನ ಬ್ಲೂ ಕೊರ್ರ ಬಂಡೇರು ಎಂಕ್ ಪಂಡ ಎಂಕ್ ಗೊತ್ತುಜ್ಜಿಂದು ನೆಕ್ಸ್ಟ್ ಟೈಮ್ ಕಲ್ತದು ಕೊರ್ಪೆ ಬಂಡೆ ಖುಷಿಯಾಂಡ್ ಸೂಪರ್ ಥ್ಯಾಂಕ್ ಯು 12 ಜನ ತೂಂದುಲ್ಲಾರ್ 11 ಲೈಕ್ ಪೈದನ್ ಲೈಕ್ ಕೊರನ್ನಕ ಲೈಕ್ ಕೊರ್ಲೆ ನನ್ನ ನಮ್ಮಲ ಒಂದು ಹೆಣ್ಣು ಮಲ್ಪುಗ ಲೈವ್ ತೂಕ ನೆಕ್ಸ್ಟ್ ಟೈಮ್ ಬೇಗನೆ ಪನ್ಪೇನ್ ಮಾತೆರೆಗ್ಲ ಲೈವ್ ಮಲ್ತೊಂದುಲ್ಲೆ ಅಂಡ್ ನೀವೇದೇ ಸಿಸ್ಟರ್ ಯಾನ್ಲ ಲೈವ್ ಹೆಣ್ಣು ಮಲ್ಪುಗ ಅಂದುಲ್ಲೆ ಜಿಯಾನಲ್ಲೇ ತಾರಾಡತ್ತೆ ಫೋಟೋ ಐಕೋಸ್ಕರ ಫಾಸ್ಟ್ ಅಂತ ಅಂದೆ ಓಕೆ ಬಾಯ್ ಮಂಜುಳಾ ಪೂಜಾರಿ ಬಾಯ್ ಏನು ಪಾತೆರ್ನೆ ಒಂದು ಫಾಸ್ಟ್ ಆಯ್ತು ಅಂಚಾನ ಅದಾದನ ಮಂಜುಳಾ ಪೂಜಾರಿ ಬಾಯ್ ಇದನ್ನೇಟಂಗೆ ಸಪೋರ್ಟ್ ಮಾಡ್ತೀನಿ ಈಗ ಮಸ್ತ್ ಥ್ಯಾಂಕ್ ಯು ನಿಕ್ಲೇಗೆ ನಾನು ಲೈವ್ ಎಂಡ್ ಮಲ್ಪುಗ ದಯ ಪಂಡ ಕೊಟ್ಟಾಂಡಿ ಇಂಕ್ಲ ಜಿಯಾನಂಗ್ಲೆ ಕಂಬರ ಲೇಟ್ ಆಪುಂಡತೆ ಅಕ್ಕಲ ಬರ್ತೀರ ಇದಕ್ಕೋಸ್ಕರ ಬುಕ್ಕ ನೆಕ್ಸ್ಟ್ ಟೈಮ್ ನಾನು ಲೈವ್ ಮಲ್ಪಂಡ್ಲೆ ಮಾತೆರೆಗ್ಲ ಪನ್ಪೆಂಕ್ ಮಸ್ತ್ ಖುಷಿ ಆಂಡ್ ಪಾತೆರ್ದು ಪಂಡ ಫಸ್ಟ್ ಪೋಡಿಗೆ ಇತ್ತು ಪೋಂಡಿತ್ತೆ ಪೋಡಿಗೆ ಪೋದು ನಾನು ಲೈವ್ ಮಲ್ಪೊಲಿ ಪಂಪನ ಧೈರ್ಯ ಬತ್ತನೆ ಇಂಕ ಅಂಚ ಮಾತೆರೆಗ್ಲ ನಮ್ಮ ಮನಸ್ಸಿಡ್ದು ಪನ್ಪೇನ್ ಮಸ್ತ್ ಥ್ಯಾಂಕ್ ಯು ನಿಖಲ್ನ ಸಪೋರ್ಟ್ ಇಂಚನೆ ಇಪ್ಪಡಿ ಎಪ್ಪಲ ಇಂಕ್ ನಿಖಲ್ನ ಆಶೀರ್ವಾದ ಮೂಕೆ ಪೂರ ಇಪ್ಪಡಿ ನನಿತ್ತು ಮತ್ತೆ ಅದೇ ಖುಷಿ ಮಸ್ತ್ ಖುಷಿ ಆಂಡ್ ಇಂಕ್ ಫಸ್ಟ್ ಟೈಮ್ ಮತ್ತೆ ಲೈವ್ ಬರ್ತೀನಿ ಅಂಚ
ಆ ಮಾತಾ ಎನ್ನ ಫ್ರೆಂಡ್ಸ್ ನಾಕ್ಲೆಗ್ ಮಾತ ಬಾಯ್ ಬಾಯ್ ಲೈವ್ ಎಂಡ್ ಮಲ್ಪೇನೆ ನೆಕ್ಸ್ಟ್ ಟೈಮ್ ಮಸ್ತ್ ಪಾತೆರ್ಗ ಇನ್ನಿತ್ತಲೆಕ ಒಂದು ಅರ್ಧ ಗಂಟೆಗೋಸ್ಕರ ಮಲ್ಪುಜಿ ನೆಕ್ಸ್ಟ್ ಟೈಮ್ ಅಂತ ಎಡ್ಡೆಡ್ ಪಾತೆರ್ರ ಪೂರ ಕಲ್ತೊಂಬರ್ತೆ ಎಂಕಿತ ಪೂರ ಕೇನೊಂದಿಲ್ಲ ಇರ್ತೆ ಬ್ಲೂ ಕೋರಿ ಪೂರ ಅಂದ ಗೊತ್ತಾಯ್ಜಿ ಇಂಕ್ ಪಂಡ ಬೇತಕ್ಲೆ ಹೆಂಗೆ ಕೊಡ್ಪೇರು ಅಪ್ಪಾಗ ಅವೆಂಚ ಕೊಡ್ಪೇರು ಗೊತ್ತಿತ್ತು ಜತೆ ಅಂಚ ನೆಕ್ಸ್ಟ್ ಟೈಮ್ ತೂಕ ಎಡ್ಡೆಡು ಒಂಜರೆ ಗಂಟೆ ಪಾತಿರ್ಕ ನಮ್ಮ ಮಾತೆರ್ಲ ಕುಲ್ಲದು ಎಡ್ಡೆ ಹಾಕೊಂಡು ಥ್ಯಾಂಕ್ ಯು ಬಾಯ್ ಬಾಯ್ ಬಾಯ್